ನಮಸ್ಕಾರ. ಕಡಿಹಿಡಿದ ತುಳು ವಾರ್ತಾ ವಾಹಿನಿ ನಮ್ಮ ಕುಡ್ಲದ ಒಂದು ವಿಶೇಷ ಕಾರ್ಯಕ್ರಮ ಅಸಲ್ಗೆ ನೆಸಲ್. ಅಸಲ್ಗೆ ನೆಸಲ್ ಪಾಡ್ಯರೆ ಯಾನ್ ಆಂಡ ಅಸಲ್ದ ಆ ಪೊರ್ಲು ತಿರ್ಲುನು ನಂಗೆ ತೋಜಾಯರೆ ನಮ್ಮ ಕುಡ್ಲದ ಸ್ಟುಡಿಯೋಗು ಬರ್ಪಿನಂಚಿನ ಬಿನ್ನೆರು ದೇವದಾಸ್ ಕಾಪಿಕಾಡ್ ಬೊಕ್ಕ ಭೋಜರಾಜ್ ವಾಮಂಜೂರ್. ನಮಸ್ಕಾರ ಗೋಬಣ್ಣ. ನಮಸ್ಕಾರ. ನಮಸ್ಕಾರ. ಒಂಜು ವಾರ ಇಂಚ ಪೋಜಿ ಮೂಲೆ ನಮ್ಮ ಅನ್ಕುಲ್ಲಾದೀನಿ. ನಮಸ್ಕಾರ. ನಮಸ್ಕಾರ. ಅದೇ ಹಾಕ್ಲಿ ನಮಸ್ಕಾರ ಜನಕ್ಲೆಗೆ ಪಾಪ ಅಕ್ಕಲು ನುಪ್ಪು ಕೊರ್ಪಣೆ ಅಕ್ಕಲು ನಂಗೆ ಕೊಡ್ತೀನಿ. ಅಕ್ಕಲ್ನ ಆಶೀರ್ವಾದಡು ಪುದರ್ದಿತ್ತಿ ಆತ ಹಿಟ್ಟಾದೀನಿ ಅದು ಸೆಟ್ರ ಈ ಪುದರ್ದಿ ಅಕ್ಲೆ ಕೊಡ್ಲೆ ನಮಸ್ಕಾರ ಹಾಕ್ಲೆ ಅರೆಗೊಂದಿತ್ತೆ ಟಿವಿ ಪ್ರೋಗ್ರಾಮ್ ಒಂದು ಗೊತ್ತುಂಡತೆ ಅರೆಗೆ ಹೋಗ್ಲ ಗೊತ್ತು ನನ್ನ ಪೂರ ಪಿದಾಯಿ ಫೋನಾಗ ಪನೋಡು ಇಂಚೆ ಇಂಚಿನ ಕಾರ್ಯಕ್ರಮ ಅಂದು ನಾ ಪೂರ ಏರು ಸಿಕ್ಕ್ಯಾರ ಪೂರ ಅಲೆ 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 ಕೊರಗ ಬಣ್ಣಿಗಳು ನೀನು ಅಲೆ ಅಲೆ ಮೊಯ್ನೆ ಅಕ್ಕವಲು ಮಂಜು ಅಲೆ ವಾಣಿ ತೆಲಿಪು ನೋಡು ಅಲೆಗ ಮುಂದು ಅಂಚೆ ಅಂಚ ಅಲ್ಲ ಅವೇ ಅವೇ ಅವೇರೆ ಏರೆ ಏರೆ ಕೊರ್ನಿಗೆ ಎಲ್ಲಗೆ ಅವೇರೆಗ ಕಡಪುಡ್ನಿ ಏರೆಗವು ಅವರುಂಡು ನೆನಪುಂಡು ಇದು ಇಲ್ಲ ಬೋಚೈತೆ ಒಂದು ಈ ಪುದರ್ ದೀತಿಜಿ ನಾಟಕ ಈ ಪುದರ್ ನಮ್ಮ ಕರಿನ ಹೆಗ್ಗೇಡು ಆ ಪುದರ್ ದೀತಿಜಿ ಪಂಡ ಒಂಜಿ ಇಲ್ಲಾಗ ರಮೇಶರ್ನ ಇಲ್ಲು ರಮೇಶರ್ನ ಇಲ್ಲು ಕಟ್ಟು ನಂಚಿನ ಕಾಂಟ್ರಾಕ್ಟರ್ ಒರಿಯಲ್ಲಿ ಉಪ್ಪೇರು ಆ ಕಾಂಟ್ರಾಕ್ಟರ್ ಒಟ್ಟಿಗೆ ಬೆನ್ಪುನಕಲು ಮಾತಾ ಸುತ್ತಮುತ್ತದ ಒಟ್ಟಾರನೇ ಫುಲ್ಲು ಆ ಇಲ್ಲಾಗ ಬೆಂತಿನ ಅಂದ್ ವಿದಾಯದ ಬರ್ಪಿನ ಬಣ್ಣ ದೊಂಬಾಯಿ ಮೇಸ್ತ್ರಿ ಒಂಜಿ ರಮೇಶೇ ಲವ್ ಮ್ಯಾರೇಜ್ ಆತಿನ ಲವ್ ಮ್ಯಾರೇಜ್ ఆయన ಬೊಡೆದಿ ಒಂತೆ ಶುಂಠಿಗಾಯ್ಪೆ ಒಂತೆ ಜೋರು ಜೋರು ಆ ಇಲ್ಲಡು ರಮೇಶನ ಬೊಡೆದಿನ ಮೆಗ್ದಿ ಚೈತ್ರನ ಪ್ರವೇಶ ಆಪುಂಡು ಅಂಚನೆ ಬೊಡೆದಿನ ಮೆಗ್ಗೆಲ ಉಪ್ಪುವೆ ಈ ಬೊಡೆದಿಗೆ ಬುದ್ಧಿ ಕಲ್ಪಾಯರೆ ಬೋಡಾದ್ ರಮೇಶನ ಅಮ್ಮೇರ್ಲ ಮೊಕ್ಕಲ ಒಂಜಿ ಸೇರ್ದ ಒಂಜಿ ಗೊಬ್ಬು ಗೊಬ್ಬುವೇರು ಅಮೇರಿಕಾಗೆ ಟಿಕೆಟ್ ಆತಂಡು ಚೈತ್ರ ರಮೇಶನ ಒಟ್ಟಿಗೆ ಅಮೇರಿಕಾಗೆ ಪೋಪಿ ಚೈತ್ರನು ರಮೇಶ್ ಮೆಗ್ದಿನ ಮೆಗ್ದಿನ ಮದ್ಮೆ ಆಪಿ ಅವ ಫೋರ್ಸ್ಡ್ ಮದ್ಮೆ ಆಪಿನಿ ಅಲ್ಲಿನ ಬೊಡೆದೆ ಅಂದಕ್ಕೆ ನೀರು ಅಲ್ಲೇನು ಪಿಕ್ಚರ್ ಗಡೆ ಇಡಿ ಪೂರ ಅಲ್ಲೇನು ಅಡೆ ಅಲ್ಡನೆ ಕೇರ್ ಮಾಡ ಅಲ್ಡನೆ ಪಾತ್ರ ರತಿ ಅಲ್ಲಿ ದಾನೆ ಮಾಡು ಇರ್ನ ಬಡಿದ ಯಾನ ಆಲ ಎಂಕಿ ರಡ್ಡೆಡ್ದು ಇರ್ನ ಬಡಿದ ಯಾನ ಆಲ ಒಂದು ಆಲೆನ್ನು ಬಡಿದಿ ದಾರ ಅನ್ಕೋಯಿ ಯಾನಲ್ಲಿ ಮದ್ಮೆ ಆಪೆ ದಾದ ಅನ್ಕೋಯಿ ಇಂಚ ಆಪಿನ ಮದ್ಮೆ ಒಂಜಿ ಫೋರ್ಸ್ಡ್ ಒಂಜಿ ಟೆನ್ಷನ್ಡ್ ಆಪಿನ ಮದ್ಮೆ ಐಟ್ ಬೊಕ್ಕ ಆಕ್ಚುಲಿ ರಂಜಿನಿಗೆ ಒಂಜಿ ಬೊಡೆದಿನ ಕರ್ತವ್ಯದಾದ ಒಂಜಿ ಕಂಡನಿ ಬಚ್ಚಿದ ಬನ್ನಾಗ ಎಂಚ ತಗೋಡು ಒಂಜಿ ಕಂಡನನ್ನು ಕಾಂಡೆ ಬೇಲೆ ಗಡಪನ್ನಾಗ ಎಂಚ ಗಡಪೋಡು ನೇನೊಂಜಿ ಅಂಚಿನ ಒಂಜಿ ಸುಂಟಿಗೆ ಐಪೆ ಒಂಜಿ ಬೊಡೆದಿಗೆ ತೋಚ್ಪಾಡು ಅನ್ಪನೆ ನನ್ನ ಉದ್ದೇಶ ಇತ್ತು ಐಕ್ ಬಡದು ಅಂಚ ಮಲ್ತ ಆಕ್ಚುಲಿ ಅವು ಒಂಜಿ ಪ್ಲಾನ್ ಅವು ಒರಿಜಿನಲ್ ಮದ್ಮೆ ಅತ್ತು ಒಂಜಿ ಸಂಭಾವಿತೆ ಒಂಜಿ ಆತ್ಮಲ್ಲ ಒಂಜಿ ಶಿಪ್ಪಿಂಗ್ ಕಂಪನಿ ಒಂಜಿ ಉದ್ಯೋಗಿ ಈ ಕೆಲಸ ಮಲ್ಪರ ಮದ್ಮೆ ಸಾಧ್ಯ ನಿಜ್ಜಿ ಬಟ್ ಆತ ತಿಳುವಳಿಕೆ ಉಂಡೆ ಹಾಗೆ ಖಾಲಿ ಮೊಲೆಗೆ ಒಂಜಿ ಬುದ್ಧಿ ಕಲ್ಪಡು ಇಂಚ ಮದ್ಮೆ ಆಗ್ಬಿಡು ಲಾಸ್ಟ್ಗೆ ಅಮೆರಿಕೋಗು ಅಲ್ಲೆಲ್ಲ ತೊಂದು ಬೋಪಿನ ಒಂಜಿ ಪ್ಲಾನ್ ಅಲ್ಲೇ ಭೂಬಣ್ಣೆ ಚೀರ ಹೊಡೆದಾದ ನಾಡೊಂದಿಲ್ಲ ನಾಡದಲ್ಲ ಜೀತೆ ಓಲ ಪಟ್ಟ ಐಟೊಂಜಿ ಅಚಾತುರ್ಯ ಬಂತಿನ ಒಂಜಿ ಶಬ್ದ ಅವೇನು ನವೀನ್ ಪಡೀಲ್ ಐಕೊಂಜಿ ಹೊಸ ಅಲ್ಪ ಪ್ರಾಣ ಮಹಾಪ್ರಾಣನೊಂಜಿ ಯೂಸ್ ಮಲ್ತದೊಂಜಿ ಕೊರೊಂದಿತ್ತಿನೊಂಜಿ ಶೈಲಿ ಇತ್ತಂಡು ಭೋಜ್ಯರ ಅವೇನು ಎಂಚ ಬಂದಿತ್ತೆ ಅವು ಆಕ್ಚುಲಿ ಅವು ಅಚಾತುರ್ಯ ಬಾರಿ ಮಲ್ಲೊಂಜಿ ಅಚಾತುರ್ಯ ಆದ್ಕೊಂಡತ್ತೆ ದಾದಾಂಡ ಬುಬಣ್ಣ ಬಾರಿ ಮಲ್ಲೊಂಜಿ ಅಚಾತುರ್ಯ ಅಂಡತ್ತೆ ದಾದೆ ಬುಬಣ್ಣ ದಾದಾಂಡ್ ಅಂತೆರಿ ಅಂದೆ ದೊಂಬೈ ಬಿಡ್ದಿನ ಜಕ್ಕ ಹೇಳ್ಕೊಳ್ಳಿ ಅತ್ತ ಮಾರೆ ಅತ್ ಬೊಕ್ಕ ದೊಂಬಯಡ ಮರರ್ದು ಬುಡ್ದಿನ ಅಮ್ಮೇರು ತಾರ ಎಡ್ದು ಬಿಡ್ತೀನಿ ಬಾರ ಎಡ್ದು ಬಿಡ್ದಿನ ಅವೆಂಚ ಸಂಭಾಷಣೆ ಅವು ನಿಜವಾದ ಬಣ್ಣ ದಾನೆ ಮಸೆಪನಿ ಬಾರಿ ಬಾರಿ ಮೋಕೆ ರೀ ಅವು ಜಯಪ್ರಕಾಶ್ ದಾನೆ ಬಾರಿ ಬಲ್ಲೊಂದು ಅಚಾತುರ್ಯ ಅಲ್ಲೇ ಓ ಜಯಪ್ರಕಾಶ ಏನ ಚಾತುರ್ಯವದು ಬಾರಿ ಬಲ್ಲೊಂದು ಅಚಾತುರ್ಯ ಅನ್ನತ್ತ ಏನ ಚಾತುರ್ಯವದು ಏನ ಚಾತುರ್ಯವದು ಯಾರು ತೆರಿಯಂದ ದೊಂಬ ಬಣ್ಣ ಜಕ್ಕೆಲ್ಡು ಕುಳ್ಳೆತ್ತೆ ಓ ಆತು ಸುಲ ಬಡ್ ಓಲ್ ದಿಗಿದೀನಿ ಛೇ ಗೊತ್ತಿದ್ದಾನೆ ಯಾನ್ಲ ಕುಲ್ದೆ ದಾಲ ಮಲ್ರಾಲ್ವೇನಿ ಎರ್ಜೇರ ಪೊಂಜವನ್ ಎರ್ಜೆ ತೆರಿಯಲ್ಲ ಕುಳ್ಳಿಗೆ ತೆರಿಯಂದೆ ಆಣ್ ಮಲ್ಲೆಜ್ಜಿ ಪ್ರಾಯದಾರ್ ಒಂಜಿ ಪೊಂಜವನು ಜಕ್ಕೆಲ್ಡು ತೆರಿಯಂದೆ ಕುಲ್ಯಾರಿರು ಅವ್ ಮಲ್ಲೆಜ್ಜಿ ಪೊಂಜವನ್ ಎರ್ಜ ಯಾಂದ ಕುಳ್ಳ ದೇವನ ಕುಟ್
ఏ పాలంటే ఆయన పడితే జక్కెళ్ళు కుళ్ళేనా అట్లా బర్కత్ ఇజ్జి మగ ఇంకో ఉసరిజ్జియా ఉసరిజ్జి మగ ఒక దాయకుల్లారు బతిని ಉಸತ್ಯ ಅಂದಿಯ పోదు ఎన్న తప్పాండు పండు జరా ఇల్లడి పోదు ಬಾಳೆ ಉಸತ್ಯ ಆಕ್ಚುಲಿ ಅವು పోదు ಯಾನ ಬಕ್ಕ ಸೀದೆ ಅವಲ ದೊಂಬಯನ ಬೊಡೆದಿ ಎತ್ತವು ದೊಂಬೆನ ಬಡಿದೆ ಅತ್ತವು ಕೈ ಕೈ ಅವು ರಿವಿಲ್ ಆಪಿನಿ ಬಕ್ಕವು ಯಾನು ಬಾರಿ ಬೇಜಾರಾಂಡಿ ಆ ದೊಂಬೆ ಬಾರಿ ಬೇಜಾರಾಂಡಿ ಯಾನು ಒಂಜಿ ತೆರಿಯಂದೆ పోదు ದೊಂಬೆನ ಬಡ್ದಿನ ಜಕ್ಕೆಳ್ಳು ಗುಲ್ಲೆ ಅತ್ತ ಬಾರಿ ಬೇಜಾರಾದು ಸೀದೆ ಇಲ್ಲಡೆ ಪೋಯೆ ಇಲ್ಲಡೆ పోదు ಯಾನ್ ದಾಯ ಪೋಯಿನಿ ಇಲ್ಲಡೆ ಅಪ್ಪೆ ಯಾನ್ ಪ್ರಾಯದೆ ಯಾನ್ ತೆರಿಯಂದೆ ಯಾನು ಅಚಾತುರಿ ಆದು ಪೋಯಿನಿ ಈ ಬೇಜಾರು ಮನ್ಪರೆ ಬಲ್ಲಿ ಬಂದು పోదు ಕಾಲ್ ಬೆಲ್ಲ ಹಾಕದು ಬಡ್ದಿ ಬತ್ತಲ್ಲ ಏನ ತಪ್ಪಾಂಡಪ್ಪೆ ನಿನ್ನ ಜಕ್ಕೆಳ್ಳು ಗುಲ್ಲೆ ಅಂಟು ನಾವು ಅಂದೆ ಕೂಡ ಚಾತುರ್ಯ ಅವರು వాళ్ళు సైట్ ఎడుతూ కొంచెం కప్పు కప్పు భారీ బేజారాత ఇంకో భారీ బేజారాత ఇంకో అంటే యాను జయప్రకాశ గೋ ಜಯಪ್ರಕಾಶ ಬಾನ್ ಕೇಂಡಿ ಪಲ್ಲೆ ಮೂಲ ಸ್ಟುಡಿಯೋ ಕೇಂಡು ಹೌದು ಅವಳು ಕೇಂಡು ಕೇಂಡಾಡಿಕ್ ಪೆಪ್ಪೆಟ್ಟ ಕೇಂಡು ಅಂಚ ಬಾರಿ ಬಲ್ಲ ಚಾತುರ್ಯ ಅನ್ನತ್ತ ನಂದವೇ ದೊಂಬೆ ಬಡಿದ ಜಕ್ಕೆಲ್ಡತ್ತ ಅಂಚ ಈಗ ಬೇಜಾರಾದು ಯಾನು ಇಲ್ಲ ಬಾಯ ಮಗ ಯಾರನ್ನ ದೊಂಬೆ ಮೇಸ್ತಿರ್ನ ಇಲ್ಲ ಬಾಯ ಇಲ್ಲ ದೊಂಬೆ ಮೇಸ್ತಿರ್ನ ದೊಂಬೆ ಏನತ್ತೆ ಇಲ್ಲ ಬಾಯ ಇಲ್ಲ పోయిన ಮಗ పొన్నిట్టాలు బతినాళ్ళ బండే నమగ చెయ్యండి ఆ చాటువరి అండు ఇంక ఈ మాప్ మల్పులా బండి యాన్ సరి చూపాన మగ ಎಂಟಿನ ಅಚ್ಚಾಚೂರಯ್ಯ ಸೈಟ್ ನೋಡಾಗ ಪೊಣ್ಣು ಕಪ್ಪು ಕಪ್ಪಿತ್ತಾಳು ಇಲ್ಲ ಅಂటున్నా బొల్లు బొల్లి అన్న బొలికిరు అది బొలిక్కిరు మీరు ఒరిజినల్ బడిది అవు మేన శేఖరణ బడిది అవు బొలిక్కిరు అలియ కళ్ళు కొరకున్న శేఖరణ బడిది అవు ಒಂಚೂರು ಎಂಚಿನ ಅಚ್ಚಾಚೂರಿನ ದೇವರಿ ತೆರಿ ಅಂದೆ ನಾನಾನು ಕುಲ್ಯರತ್ತ ಬೇಜಾರು ಆಗ್ತದೆ ಕುಲ್ಯರತ್ತ ಎಂಚಲಾಂಡ್ ಕುಲ್ಯರ್ ಬೋಂಡ ಐನ್ ಪನೊಚ್ಚಿ ಒಂಜಿ 4 ಸರ್ತಿ ಕೂಡ ಕುಲ್ದವಲೆ ಏಪ ದೊಂಬ ಬೋಲ್ದೆ ಜಕ್ಕೆಡು ಕುಲ್ಲೇನ ಅಂದಕ್ಕೆ ಸುಖ ನೆತ್ತಿಯ ಎಂಚಿನ ಅವಸ್ಥೆ ಇತ್ತೆ ಆ ಬಿತ್ತಿನ ಡಾಪಿನಂಚಿನ ಆ ಘಟನೆ ಐಟ್ ರಮೇಶ್ ಮಾಸ್ಟರ್ನ ಒಂಜಿ ರೋಲು ಒಂಜಿ ಅಸಹಾಯಕ ಖಂಡನಿ ಬೊಕ್ಕರಿಗೆ ಹೆಲ್ಪ್ ಮನ್ಪರನ್ನ ಅಮ್ಮೇರ್ ಬರ್ಪೇರು ಅಮ್ಮೇರ್ ಬರ್ಪೇರು ಅಮ್ಮೇರ್ ಬರ್ತದ ನಲ್ಪ ಆ ಟರ್ನಿಂಗ್ ಪಾಯಿಂಟ್ ಎಂಚೈತೆ ಪುದರ್ದಿ ಇತ್ತಿಜ್ಜಿ ನಿಜವಾದ ವೈ ಕ್ಲೈಮ್ಯಾಕ್ಸ್ ಐತೆ ಒಂಜಿ ಕ್ಲಿಪ್ಪಿಂಗ್ಸ್ ತಗೋಣ ಇರೇದು ಬೊಕ್ಕ ಆ ಎನ್ನ ಮಗ ಎತ್ತು ರಜನಿ ಈ ಎನ್ನ ಮಗಳು ಆಗಿ ಈ ಬೊಡೆದು ಬೊಚ್ಚಿಂದ ಆಯ್ ಬೊಕ್ಕ ಆಯ ಕಟ್ಟದಿನ ಈ ತಾಳಿದಾಯಗು ಕಟ್ಟು ದಕ್ಕಾಯ ನಮ್ಮ ಸುಂಟುಗು ಆಟ ಸುಲಭ ಕಡ್ತಕ್ಕೇನೆ ಅವು ಯಾನು ಕಟ್ಟಿದ ತಾಳಿ ಈಗ ನಾವು ಕಡ್ತಕ್ಕೇನೆ ಆಯ ಕಟ್ಟಿದ ತಾಳಿ ಬಂದು ಆ ತಾಳಿಗೆ ಪುದರ್ ನಿಂತಿಜಿ ಕಟ್ಟು ದಕ್ಕಾಯ ನಮ್ಮ ಸುಂಟುಗು ಕಟ್ಟು ದಕ್ಕೆ ಮಾಡು ಕಟ್ಟು ದಕ್ಕಾಯ ನಮ್ಮ ಸುಂಟುಗು ಕಾಪಿಗಾಡ್ರೆ ಇತ್ತೆ ಆ ಕರಿಯ ಮಣಿತ ಆ ಕರಿಯಣಿ ದೆತ್ ದಕ್ಕಾಯನ ಮುಸುಂಟುకు ಬಂದಿನ ಆ ಆಚಾರ್ಯನ ಒಂಜಿ ಡೈಲಾಗ್ ಅವು ಆಕ್ಚುಲಿ ಈ ಪುದರ್ದಿತಿಜಿ ಕ್ಲೈಮ್ಯಾಕ್ಸ್ ಇಂಕ ಬಾರಿ ಆನೆ ಕಟ್ ಪನ್ಲೇಕನೆ ಇಂಕು ನಿದ್ರೆ ಬೇಜಿ ಒಂಜಿ ವಾರ ಮುಟ್ಟ ದಾದ ಮಲ್ಪನು ವಾನಮ್ನೆ ಓಮೇಕ್ ಜೆತ್ತನಲ್ಲ ಕ್ಲೈಮ್ಯಾಕ್ಸ್ ಬರ್ಪಜಿ ಅವನ್ ಕೆಲವು ಸರ್ತಿ ಡ್ರಾಮಾ ಕೆಲವು ಡ್ರಾಮಾ ಮಾಡಾಪು ನಮಗೆ ಕ್ಲೈಮ್ಯಾಕ್ಸ್ ಡ್ರಾಮಾ ಸ್ಟಾರ್ಟ್ ಮಾಡ್ತಾನ ಅದು ಕ್ಲೈಮ್ಯಾಕ್ಸ್ ನಮ್ಗೆ ಮನಸ್ಸಿಗೆ ಖುಷಿ ಅವಡು ಎಡ್ಡೆ ತಿಕ್ಕಂಡು ಅವು ತಿಕ್ಕುಜಿ ಇಂಕ ಬೆತೆ ಬರುತ್ತೆ ಬೆತೆ ಓಡಿ ಹೋದು ಲಾಸ್ಟ್ಗೆ ಒಂಜಿ ದಿನ ಜೆತ್ತದು 3 ಗಂಟೆಗೆ ಜಡಕ್ಕೆ ನಾಟಕ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆದ ಎಲ್ಲೇ ಗ್ರ್ಯಾಂಡ್ ರಿಹರ್ಸಲ್ ಕ್ಲೈಮ್ಯಾಕ್ಸ್ ಆದಿಜಿ ಯಾನು ಏತೋ ಸರ್ತಿ ಗ್ರ್ಯಾಂಡ್ ರಿಹರ್ಸಲ್ಗೆ ಕ್ಲೈಮ್ಯಾಕ್ಸ್ ಏರೆಗ್ಲು ಗೊತ್ತಿಜಿ ದಾದ ಮಾಸ್ಟರ್ ಕೇನು ದಿತ್ತೇರು ಉದಾಹರಣೆ ದಾದ ಮಾಸ್ಟರ್ ನನ್ನ ಎಂಡ್ ದಾದೆ ಅವು ತೂಲೆ ಎಲ್ಲ ಐನೇ ಬನಂದಿತ್ತೇನೆ ಬರೀತಿಜಿ ಅಂಚ ಒಂಜಿ ದಿನ ಏಪ ಜಕ್ಕೆಡು ಕುಳ್ಳಿಯನ ಆಡಿದ ಒಕ್ಕ ಸುಖ ನೆಜ್ಜಿಯ ಯಾನ್ ದಾಯ ಕುಳ್ಳಿಯ ಕಿರಿಕಿರಿ ಪರಬೆ ಮಾತಾಡ ಇಲ್ಲಲ್ಲಿ ಏತು ಉಪದ್ರ ಮದ್ಮೆ ಆತೋಲಿತೆ ದಯ ಇಜ್ಜಿರಾರು ಎರಡನೇ ಅವನು ಬಡಿದಿನ ಬೋಡಿಗಂಡು ಅಂತ ಬೊಡಿ ಒಳಗೆ ಕುಲೆ ಅದು ಬರ್ತದೆ ಪರಂಕೊಂಡು ಆ ತರೆಗ್ಲ ಮೀನಿ ಜವನ ಅದಿಗೆಡದಲ್ಲ ಕೈ ಮೆನಿತ್ತನ ಅಂಚ ಈ ಕ್ಲೈಮ್ಯಾಕ್ಸ್ ಎನ್ನದು ರಾತ್ರಿ 3 ಗಂಟೆ ಅನ್ನಾಗ ಎರಡು ಚಟಕ್ಕ ಮೆಂತಿಲೆ ಕಾಣೆ ತಿಳ್ಕೊಂಡು ಲೈಟ್ ಬಡ್ದು
ಕುಲ್ಲುದು ಇತ್ತಿನ ದೇವರೇ ಪೂರ ಪ್ರಾರ್ಥನೆ ಆಗ್ತದೆ ನಾನು ಎಲ್ಲ ಕಾಂಡೆ 10 ಗಂಟೆಗೆ ಇಂಕ ಕ್ಲೈಮ್ಯಾಕ್ಸ್ 11 ಬೋರ್ಡು ಗ್ರ್ಯಾಂಡ್ ರಿಹರ್ಸಲ್ ಬರೋಂದಿಚ್ಚಿ ನಿದ್ರೆ ಎಲ್ಲ ಬರ್ಬೋದು ಒಂಜಿ ಮೈಟ್ ಲಾಸ್ಟ್ಗೆ 3 ಗಂಟೆ ರಾತ್ರಿಗೆ ಸ್ಕ್ರಿಪ್ಟ್ ಇಂಚತ್ತು ಇದು ಇಂಚ ಶುರುದೆ ಪುನರಾವರ್ತನೆ ಮಲ್ತೊಂದು ಪೋಯೆ ಅಕ್ಕಲ್ನ ಕ್ಯಾರೆಕ್ಟರ್ನ ಅವು ಎಂಡ್ ಮುಟ್ಟಲ್ಲ ಇನ್ನು ತೂಂದು ಬತ್ತೆ ಇಂಚ ಆಂಡು ಲಾಸ್ಟ್ಗೆ 3 ಗಂಟೆ ರಾತ್ರಿಗೆ ಆ ಕ್ಲೈಮ್ಯಾಕ್ಸ್ ಸೀನ್ ನಾನು 3 ಗಂಟೆಗೆ ಬರೀತೀನಿ ರಾತ್ರಿ ಅರ್ಧ ಗಂಟೆ ಖಾಲಿ 3 ಜರಕ್ಕೆ ಕಂಪ್ಲೀಟ್ ಫಿನಿಶ್ ಮಲ್ತದ್ದು ಶಮ್ಮಿನ ಮೆಂತು ಬಂಡೆ ಉದರ್ದಿತ್ತೀಚಿ ಕ್ಲೈಮ್ಯಾಕ್ಸ್ ಸಿಕ್ಕಂಡು ಬಾರ್ಸು ದಾದ ಬರೆಯದು ನಾನು ಏಕ್ದಮ್ ಕರೆ ಬಂದಿದ್ದೆ ಬರ್ಪೂಜಿ ಮಾರ್ರೆ ದಾದ ಹಾಕೊಂಡು ಅಡ್ಬೇಕು ಇಂಚ ಸೋಕುದಿದ್ರೆ ಹೊರಮಾಂಟೆ ಉಂಟ ಭಾರಿ ಖುಷಿ ಪತ್ತೊಂದು ಬತ್ತೆ ಬೊಕ್ಕ ಕ್ಲೈಮ್ಯಾಕ್ಸ್ ಮಾತೆರೆಗ್ಲ ಭಾರಿ ಖುಷಿ ಕಟ್ಟದ ಅಕ್ಕ ಬನ್ನಿ ಅದಕ್ಕೆ ನಿನ್ನ ಕಂಡನಿಗೆ ಹೋಗ್ಬಿಟ್ಟಿಗೆ ನೀರು ಬೊಕ್ಕ ಕಡ್ದಿನ ಕರಿ ಮಾಡಿದೆ ಅಕ್ಕ ಏನು ಇದು ಆ ಸೀನ್ ನನಗ ಮೇರ್ನ ಪಾತ್ರ ಉಂಡ ಇಟ್ಟು ಅಂದ್ ಕರಿಯಣಿ ಪಗ ಅವು ಕ್ಲೈಮ್ಯಾಕ್ಸ್ ಸೀನ್ ದಾದಾಂದ ಅಧಿಕ ವರ್ಷ ಮುಗುಲು ಪಿದಾಯ ಬರ್ತೀನಿ ಲಾಸ್ಟ್ಗೆ ಬರ್ರಿ ಟಾಸ್ ಮಾಡ್ದಾಗ ಬರ್ರಿ ಅವ ಕ್ಲೈಮ್ಯಾಕ್ಸ್ ಸೀರಿಯಸ್ ಅನ್ನಕ ಕಾಮಿಡಿದ ಮೇನ್ ಏರಲ್ಲ ಇವು ಯಾನು ದಯವನ್ನಾಗ ಅವಳು ಎಂಕ್ಲ ಇಂಚಿನಾಲ್ ಒಂಜಿ ಎಲ್ಲಿ ಅಂದು ಮಲ್ತನಲ್ಲ ಜನಪದ ಬರ್ರ ಅಂತ ಹೇಳಿದ್ರು ಆ ಸೀರಿಯಸ್ನೆಸ್ ಹೋಗ್ ಇತ್ತೆ ಅರ್ನ ಬಗ್ಗೆ ಉಮೇಶ್ ಎಲ್ಲ ಗಣೇಶ್ ಎಲ್ಲ ಅಕ್ಲು ಇರುವೆರ್ಲ ಚೈತ್ರ ಲೈನ್ ಪಾಡೋದು ಇತ್ತೆ ಅಕ್ಲು ಒಂಜಿ ಟಾಸ್ ಪಾಡೋದು ಇತ್ತೇರತ್ತೆ ಕೇಳ್ನ ಎರಡು ಟಾಸ್ ದಾದಂಡು ಅವರೇ ಗೊತ್ತು ಬಂದಿದ್ದೆ ಏನೆಲ್ಲ ಪ್ರಯೋಜನ ಅಜ್ಜಿ ಲಾಸ್ಟ್ಗೆ ಟಾಸ್ ಮಿನಿ ಗೋಡ ಬಿಡ್ದನ ಅವಸ್ಥೆ ಆಜ್ ತಿಂಗಳು ಅವಳು ಆಜ್ ತಿಂಗಳು ಮೂಲ ಪಟೊಂದೋಡು ಅಲ್ಲಿ ಇರುವೆರೆಲ್ಲ ಮಧ್ಯೆ ಆಪೆ ಬಂಡಲ್ಲ ಒಂದು ನೆತ್ತ ಕ್ಲೈಮ್ಯಾಕ್ಸ್ ಕಟ್ಟಕ್ ಕಂಡನಿ ಕೊಡ್ಚಿಂದ ಕಾಯಿ ಕಡ್ದಿನ ಕರೆ ಮಾಡಿದೆ ಕಟ್ಟಕ್ ಅವು ಎನ್ನ ಕಂಡನಿ ಕಡ್ತೀನಿ ನಾವು ನಿನ್ನ ಕಂಡನಿ ಕಡ್ದಿನಿಂದ ತಾಳಿ ಹಿಡಿದ ಪುದರ್ದಿತ್ತೀಜಿ ದಕ್ಕಂದ ಅವ ಪುದರ್ದಿತ್ತೀಜಿ ಮನ್ಪಿನ ಶಬ್ದ ಬರ್ತದೆ ಅವು ಒಂದು ಜೀವ ಬರ್ತಿಲ್ಲ ಅವು ಅಪ್ಪಕಂಡ ಪುದರ್ದಿತ್ತೀಜಿ ಇಂದ ಬರ್ಪಿನಿ ಕರಿಮಣಿ ಇಲ್ಲಗತ್ತೆ ಕರಿಯಾಣಿ ಕರಿಮಣಿ ಕಂಡನಿಂದ ಬರ್ಚಿಂದ ಆಯ್ಬಕ್ಕ ಕಂಡನಿ ಕಡ್ದಿನ ಕರಿಮಣಿದೆ ಇತ್ತೆ ಅವರನ್ನ ಕಂಡನಿ ಕಟ್ತೀನ ನಿನ್ನ ಕಂಡನಿ ಕಟ್ತೀನಿ ಇಂದ ಇಟ್ಟದಲ್ಲ ಪದರ್ದಿತ್ತಿ ಕಟ್ತದಕ್ಕೆ ಒಂಜಿ ಫೋನ್ ಬರೋದುಂಡು ಹಲೋ ಹಲೋ ಅಲ್ಲ ಸೊರಟ್ಗೆ ನನಗೆ ಗೊತ್ತಾಪುಂಡು ಯಾರಿದು ಹಲೋ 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 ಪರ್ಲೆ ಹಲೋ ಸದಾಶಿವ ಅಮೀನ್ರು ಅಮೀನ್ ನಮಸ್ತೆ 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 ಶೆಟ್ರೆ ನಮಸ್ಕಾರ ನಮಸ್ಕಾರ ಅಲ್ಲೇ ಭೂಬಣ್ಣನ ಮಾತಾಡುವರ ಭೂಪಣ್ಣ ಉಳ್ಳೇರ ಎನ್ನ ಮಗ ಇತ್ತೇರತ್ತ ಆಯ್ತು ಅಂದ್ ಮಗಕ್ಕೆ ಬಾರಿ ಇದು ಮಾಡ್ತೊಂತೇರಿ ಅನ್ನ ರಮೇಶ್ ಮಾಸ್ಟ್ರಿ ರಮೇಶ್ ಅಂದ್ ಎನ್ನ ಮಗಕ್ಕೆ ಬಾರಿ ತೊಂದರೆ ಅಮೀನ್ ಅಂದ್ ಮದನ್ ಮೋಹನ್ ಅಮೀನ್ ಅಲ್ಲ ಅಂದ್ ಮದನ್ ಮೋಹನ್ ಅಮೀನ್ ಮಗಕ್ಕೆ ಬಾರಿ ತೊಂದರೆ ಬರುವಂತೆ ಗೋಳಿತ್ತೇರಿ ವಾಮೀಲ ತಿಕ್ಕು ಜತ್ತ ಮಗತ್ತೆ ವಾಮೀಲ ತಿಕ್ಕು ಜತ್ತ ಒಂಜಿ 10 ಭೂತಾಯ್ದು 100 ರೂಪಾಯಿ ಮಗ ವಾಮೀಲ ತಿಕ್ಕುಜಿ ಮದನ್ ಮೋಹನ್ ಅಮೀನ್ ಬನ್ನಿ 10 ಭೂತಾಯಿಗೆ 100 ರೂಪಾಯಿ ಆಯ್ತು ಆಗ್ತದೆ ಅಬೋಲ್ ಪಾತಿಯವ್ರು ನೀರು ಪಾತಿಯವ್ರು ಅದೇ ಮದನ್ ಮೋಹನ್ ಅಮೀನ್ ಎಂದು ಬಂಡೇರಿ ಪಂಡ ಸದಾಶಿವ ಅಮೀನ್ ಆರ್ ಮಲ್ತು ನಿತ್ತಿನ ಪಾತ್ರ ಆಚಾರ್ಯ ಹಿಡಿದು ಬೊಕ್ಕ ಯೋಗೀಶ್ ಆಚಾರ್ಯ ಹಿಡಿದು ಬೊಕ್ಕ ಸದಾಶಿವ ಅಮೀನ್ ಏತು ಶೋ ಮಲ್ತಾರ ಅಮೀನ್ಜಿ ಐದು ಬೊಕ್ಕ ಇರು ಪದರ್ದಿಜಿ ಯಾನ ಇಟ್ಟು ಮಸ್ತ್ ಮಲ್ತದೆ ಮಸ್ತ್ ಮಲ್ತದಿತ್ತೆ ಐದು ಬೊಕ್ಕ ಮತ್ತೆ ಒಂಜಿದಲ್ಲ 15 20 25 ಶೋ ಮಲ್ತದೆ ನಾನು ಹೆಚ್ಚಾನೆ ಜಾಸ್ತಿ ಮಲ್ತಾರ ಇಜ್ಜಿ ಆರು ಯೋಗೀಶಾಚಾರ್ಯ ಆರು ಟ್ರಾನ್ಸ್ಫರ್ ಆಯ್ಬಕ್ಕ ಗುರುವಾಯನ್ ಕೆರೆಗೆ ಐದು ಬೊಕ್ಕ ಈರೇ ಮಾಡ್ತೀನಿ ನಾವು ಇಜ್ಜಿ ಅಂದ ಐದು ಬೊಕ್ಕ ಯಾನೆ ಮಲ್ತೀನಿ ಜಾಸ್ತಿ ಕಂಡಬಟ್ಟ ಮಲ್ತಾರ ಇರು ಅಂದ್ ಮಸ್ತ್ ಮಲ್ತದೆ ನೆನೆ ಬರ್ಪುಜಿ ಆಂಡತ್ತ ಪ್ರಾಯ ಆಂಡತ್ತ ನೆನೆಸಿದ ಶಕ್ತಿ ಕಮ್ಮಿ ಆಗ್ತದೆ ಈರ್ ಪ್ರಾಯದಿಂದ ಏರ್ಲ ಫನ್ವೇರ ಈರೇ ಗಂಟೆ ತಾಂಡಿಡ್ದಿತ್ತಾರೆ ತೇರು ಗಂಟೆ ತಾಂಡು ಸುರುಟು ಎನ್ನ ರೆಡ್ಡನ ನಾಟಕ 1989 ಗಂಟೆ ತಾಂಡು ಕುಟ್ಟೆನವರೆಗೂ ಬರ್ತೀನಿ ನಾನು ಐದು ಬೊಕ್ಕ ಸೌದಿ ಬಾಯರ್ 5 ಬೊಕ್ಕ ಸೌದಿ ಬೈನಿ 5 ಬೊಕ್ಕ ಬರ್ತೀನಿ ಬಾಬು ನಾಟಕ ಸೀದಾ ಬಾಬು ನಾಟಕಕ್ಕೆ ಬಂದಾಗ ಬಾಬು ನಾಟಕ ಬೊಕ್ಕದ ನಾಟಕ ನಮ್ಮ ಒಂದು ಪುದರ್ದಿ ಜಾಯಿ ಬೊಕ್ಕ ಸೂಪರ್ ಹಿಟ್ ಆಯ್ನ ಕ್ರಾಂತಿ ಈ ಪುದರ್ದಿ ಇತ್ತೀಜಿ ಎಂಚಿನ ಒಂಜಿ ಪುದರ್ ಮಲ್ತಂಡ ಅಂಚೆನೆ ಬಾಬು ನಾಟಕಲ ಮಸ್ತ್ ಪುದರ್ ಮಲ್ತಿನ ಅಂಚೆನೆ ನಾಟಕ
ಅದು ಬಾರಿ ಮಲ್ಲ ಪುದರ್ ಮಲ್ತಿನ ನಾಟಕ ಬಾಬು ಪುದರ್ ದಿತ್ತಿಜಿ ನಾಟಕದ ಲೆಕ್ಕನೆ ಎಂಗಳು ಟೌನ್ ಹಾಲ್ಡ್ ಬಾಬು ನಾಟಕ ಅಲ್ಲ ಸೆಟ್ಟಿಂಗ್ ದೆಪ್ಪಂದೆಲ್ಲ ಮಲ್ತದಿತ್ತೆ ಎಂಕ್ಲಪ್ಪಾಗ ಅವಲ ದಾಖಲೆ ಪುದರ್ ದಿತ್ತಿಜಿದಲ್ಲ ಕತ್ತು ಅಂಡ ಕಂಟಿನ್ಯೂ ಮರಿಯಲ್ಲ ಕಂಟಿನ್ಯೂ ಎಂಗಳು ಡ್ರಾಮಾ ಮಲ್ತದ ಕೇರಳ ಅಡ್ಡಿ ಇಡೀ ಮರಿಯಲ್ಲ ಡ್ರಾಮಾ ಇತ್ತು ಎಂಕ್ಲೆ ಬಾಬು ನಾಟಕ ಹಾಲಾಗಲ್ಲ ಮೇ 13 ಸ್ಟಾರ್ಟ್ ಆಯ್ನ ಸಾಧಾರಣ ಎಂಕ್ಲೆಗ್ ಮೇ ಎಂಡ್ ಮುಟ್ಟಲ ಬುಕಿಂಗ್ ಇತ್ತು ಅವು ತಿಂಗಳು ಕಾಲೇಜ್ ಸಾಧಾರಣ ಮೇ ಆಕೇರಿಗೆ ನಾಟಕ ಆಟದ ಇಜ್ಜಿಂದ ಲೆಕ್ಕ ಪ್ರಕಾರ ಒಂಜಿ ಮೇ 15 ಮುಟ್ಟ ಹೆಚ್ಚವಂಡ 5 ಬೊಕ್ಕ ತಿಕ್ಕಂಡ ಪೂರ ಬೋನಸ್ ಒಂಜಿ ವರ್ಷಕ್ಕೆ 325 ದಿನ ಅಂಡ ಪುದರ್ ದೀತಿಜಿ ಒಂಜಿ ಪೀಕಡ್ ಉಪ್ಪುನಂಚಿನ ಸಂದರ್ಭ 247 ಶೋ ಮಲ್ದ ಒಂಜಿ ವರ್ಷ ನೂತನ ಶೋ ವಾಶಿಡತ್ತೆ ಅಮಿಂಜಿ ನೂತನ ಶೋ ವಾಶಿಟ್ ಮಲ್ತಿನ ನೂತನ ಶೋ 5 ಬೊಕ್ಕ 147 ಶೋ ಮೂಲಾಂಡ್ ಅವು ದಾಯಗ್ 355 ದಿನಲ ಐಜಿ ಬಂಡ ಐತ ನಡುಗು ಅಕ್ಕ ಡ್ರಾಮಾ ಪತ್ತ ಒಂತೆ ಅಕ್ಕ ಅಂಡ್ 5 ಬೊಕ್ಕ ಬಾಕಿದ ದೇವರದಿಲ್ಲ ಕಾಪುಂಡು ಕಾಸು ಹೊಲ್ದಿಪರ್ ಅತ್ತತ್ ಐಕ್ ದುಂಬುದ ಕೆಲವು ನಾಟಕಗಳು ಪಂಡ ನಮ್ಮರು ದುಪೂರ ನಟ್ಟು ಫಿಲ್ ಅಂಡ್ ಅಮೀನ್ರೆ ಭೂಪನ್ ನಡದಲ್ಲ ಪಾತೆರ್ವರ ಭೂಪನ್ನಾಡ ಕೊರ್ಲೆ ಆಜನಕ್ಕೆ ಬಾರಿ ಕೆಬಿ ಏನಂದೆ ತಿರಡ ಕೋಪಡುಲ್ಲ ಅಂದ್ ಏನೇನ್ ಬೋಡಿ ತೆತ್ತದ ಯಾರು ಕೊರ್ಲೆಗವ್ರ ಭೂಪಣ್ಣ ಓ ಭೂಪಣ್ಣ ಅಲ್ಲೆ ನಮಸ್ಕಾರ ಅಂತ ತಿಳ್ತಂದಿಲ್ಲ ಇರ್ತದೆ ಅಲ್ಲೇ ಖಾಲಿ ಮೈಮಿಂಗ್ ಖಾಲಿ ಅವು ನಮ್ಮ ಬಾಳೆಹಣ್ಣು ದಾದಾನ ಒಂಜಿ ಗುಟ್ಟು ಪೋಡಿ ನಮಸ್ಕಾರ ನಮಸ್ಕಾರ ಭೂಪಣ್ಣ ಎಂತೆಲ್ಲ ರೀ ಬಾಳೆಹಣ್ಣು ವ್ಯಾಪಾರ ಇತ್ತ ಬಾಳೆಹಣ್ಣು ವ್ಯಾಪಾರ ಇತ್ತ ಬಾಬಾ ಆಂಡ್ ನಮ್ಮ ಆಜಿ ತಿಂಗಳ ಮಗ ದಾಳಜ್ಜಿ ಉಲಾಯ್ ಆಜಿ ತಿಂಗಳ ಮುಸ್ಕು ನನಗಿಲ್ಲ ಅವ ಬಾಳೆ ಮೋನೆಗೆ ಮುಂದೆ ಪಾತಾನ ಮುಸ್ಕು ಓ ಇನ್ನು ಪಾತಾನ ಮೋನೆಗೆ ಮುಸ್ಕು ಪಾಡುಂದು ಜಿಡಿ ಫುಲ್ ಗಡ್ಡ ಮೀಸೆ ಫುಲ್ ಬಿಡ್ತೆ ತೋಜುಜಿ ಮಾಸ್ಕ್ ಮಾಡ್ಲಿಕ್ಕೆ ಉಂಡು ಮೋನೆ ಪಾತಾನ ರಟ್ಟುನ್ ಮುಸುಂಡು ರಟ್ಟುನ್ ಅನ್ನ ಅಂತರದಿಲ್ಲ ಅವ ಅಂತ ನಮ್ಮ ಬಾಳೆ ಓ ಬಾಳೆ ಓ ಪಲ್ಲೆ ಭೂಪಣ್ಣ ಇಲ್ಲಾಡ ಅಂತರ ಏತೋರ್ಸ ಅಡ್ನಿಕ್ ಆಂಡ್ 75 ಬೊಕ್ಕ ನನದಾದ ಅಂತರದಿ ಒಂದು ಸೈಪಿನಿ ಅಂತರನೇ ಇದಿದಲ್ಲ ಬಂಗಾರು ಬಾರಿ ಒಂದು ಹಿರಿಯ ಬಾರಿ ರಂಗಭೂಮಿಡ್ ಬಾರಿ ಹಿರಿಯ 5 ವರ್ಷ ನಿರಂತರ ಸೇವೆ ಮಲ್ದಿನಾರು ರಂಗಭೂಮಿಡ್ 5 ವರ್ಷ ಮಂಗ ಇದೆ ಜಗನ್ನಾಥಿಗೆ ಬಂಗ ಇದೆ ಪಾಪ ಬಾರಿ ಬಂಗಾರ ಲೆಕ್ಕ ಅಂದಿನ ಮನಸ್ಸು ಎಡ್ಡ ಮನಸ್ಸುಂಡು ದೇವರು ಕೊಡ್ತಾರೆ ಎಂಕಲ್ನ ತಂಡದ ಒಂಜಿ ಹಿರಿಯಣ್ಣೆ ಎಂಕಲ್ ಇಲ್ಲ ಯಜಮಾನ ಇತ್ತನೆ ಅಮೀನ್ರೆ ಸೊಲ್ಮೇಲು ಫೋನ್ ಮಾಡ್ತೀನಕ್ಕೆ ನಮ್ಮ ಬಾಳೆ ಪಲ್ಲೆ ಭೂಪಣ್ಣ ಅಂತರದೀಗ ಹಿರಿಯರ್ ಪಂಡಿ ಬಕ್ಕ ಅಂತರ ಜೀವನ ಹಾಕೊಂಡ್ರೆ ಮುಸ್ಕುವಾಡು ಸೊಲ್ಮೇಲು ಅಮೀನ್ರೆ ಅವು ದಾದಾನ ಒಂಜಿ ಇಡೆಟ್ ಬರ್ತನತೆ ಒಂಜಿ ಪರಂದು ಬಾಳೆಹಣ್ಣು ದಾದೇವು ಭೂಪಣ್ಣ ಎಂಕಲ್ನ ಪ್ರತಿ ವರಿಯಾಗ್ಲ ಒಂಜಿ ಕಲಾವಿದರಿಗೆ ಒಂಜಿ ಎಂಕಲ್ ಈ ಅಮೀನ್ಜಿಗೆ ಎಂಕಲ್ನ ಆರು ಒಂಜಿ ಬಾಳೆಹಣ್ಣು ತಿಂದಿನ ಸಾಧ್ಯ ನಿಜರಿ ಒಣ ಸಾಲ ಬಾಳೆಹಣ್ಣು ಬಣ್ಣಾಡು ಬಾರಿ ಮೋಕೆ ಅವು ಒಂಜಿ ಅರೇನ್ ಬಾಳೆಹಣ್ಣು ಕೊಡ್ತು ಪರಂದು ಕೊಡ್ತು ಅರೇನ್ ಮಂಗೆ ಅನ್ಬಲಿ ಜೋಕಲೆಗಾರು ಅವು ಪರಂದೊಂಜಿ 2-3 ಹೆಚ್ಚುಂಡು ಎರೆ ಬೋಡು ಅವು ಹೆಂಗ್ ಬೋಡು ಒಂಚ 5 ಬೊಕ್ಕ ಬಾಳೆಹಣ್ಣು ವ್ಯಾಪಾರಿ ಅಂಚನೆ ಭೋಜರಿಗೆ ಬೇತೆ ಪುದಾರ ಮಾತುಂಡು ಆತ್ಮೀಯ ವೀಕ್ಷಕರೇ ಇತ್ತೆ ಈತ್ ಪೊರ್ತು ನಮ್ಮ ಭೂಬಣ್ಣ ಅಂತೂಯ ಭೂಬಣ್ಣನೊಟ್ಟಿಗೆ ಪಾತಿರಿಯ ಆ ಭೂಬಣ್ಣನೇ ಆರು ಸೀತಾರಾಮೇ ಆದಲ ರಂಗಭೂಮಿಡ್ ಪುದರ್ ದೀತಿಜಿ ನಾಟಕಡ್ ಮಿನ್ಕಿದಿನಾರು ಯಕ್ಷಗಾನ ಬೊಕ್ಕ ರಂಗಭೂಮಿ ನೆಟ್ ರಡ್ಡೆಟ್ಲ ಅಂಚೆನೆ ಚಲನಚಿತ್ರ ಮೂಜಿ ಕ್ಷೇತ್ರಡ್ ಅಂಚಾದೊಂಜಿ ಅಂಚೆನೆ ಆರ್ಕೆಸ್ಟ್ರಾ ಕಲಾವಿದೆ ಅಂಚಾದೊಂಜಿ ನಮ್ಮ ರಂಗಭೂಮಿದ ಅತನ ಸಾಂಸ್ಕೃತಿಕ ವಲಯದ ಸವ್ಯಸಾಚಿ ಆದುಪ್ಪುನ ಭೋಜರಾಜ್ ವಾಮಂಜೂರು ಆರು ತಯಾರಾತಿನಿ ಕಾಪಿ ಕಾಡರ್ನ ಗರುಡಿಡ್ ಭೂಬಣ್ಣನ ಕೈತಡು ಕುಲ್ಲಾದ ಪುದರ್ ದೀತಿಜಿದ ಭೂಬಣ್ಣೆ ನಮ್ಮೊಟ್ಟಿಗೆ ಉಳ್ಳೇರು ಅರ್ನೊಟ್ಟಿಗೆ ಕುಸಲ್ ಪಾತೆರ್ರೆ ನಮ್ಮ ಕುಸಲ್ ಪಾತೆರಿಯ ಬೋಡಿತ್ತಿನ ಅಂಚಾದ ನಮ್ಮ ಕುಡ್ಲದ ವೀಕ್ಷಕರ್ನ ಕುಲ್ಲ ಭೂಬಣ್ಣಡು ಅಂತ ಕುಸಲ್ ಪಾತೆರುಳಿ ಅಂಚಾದ ಎರಡ ಫೋನ್ ಮನ್ಪುನ ಕುಲಿತ್ತಂಡ
ಭೂಬಣ್ಣಡ ಪಾತೆರ್ಲಿ ಒಂದು ಭೂಬಣ್ಣನ ಮುಂಡಾಸದ ಕ್ರಮ ಅವು ಒರಿಜಿನಲ್ ಒಂದು. ಹಲೋ ನಮಸ್ಕಾರ. ನಮಸ್ಕಾರ ಏರೆ ಪ್ರದೀಪ್ ಆಳ್ವೇರು ಕದ್ರಿ. ಆಳ್ವೇರ್ ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಪ್ರದೀಪ್ ಆಳ್ವೇರೆ ಮರಣಿದ ಎಪಿಸೋಡ್ ತೀಯೆ ಎಂಚ ಈ ವಾರದಲ್ಲಿ ತೂಡು ಬಣ್ಣದ ಕಾತುಗೊಳ್ಳುದೀನಿ ಮರಣ ತೂದು ನಾನು ಅರ್ಧ ಬಕ್ಕಲ ಆಯ್ಕು ಪೋಣದ ಕಾತುಗೊಳ್ಳುದು ಒಂಜಿ ಫೋನ್ ಟ್ರೈ ಮಲ್ದು ಒಂಜಿ ಫೋನ್ ಎಂಚೆಲ್ಲ ತಿಕ್ಕೊಂಡು ಪಾತೆರಡು ಒಂದು ಆಳ್ವೇರೆ ಭೂಬಣ್ಣ ಇಟ್ಟೆ ಕುಲ್ದೇರು ಅಂದ್ ಈ ರೌಲೆ ಕುಲ್ದಿನ ಅಲ್ಪನೆ ಅಂತ ಕೈ ಅಂತ ಉದ್ದಾನ ಪುಲೆಗೆ ಅದ್ ಭೂಬಣ್ಣಡ ಪಾತಿರದು ನಾಟಕದ ಬಗ್ಗೆ ಎರಡ್ಡೆ ಇಂಕ ಪಾತಿರಡ ದಯ ಬಂಡ ಯಾನೆ ಎತ್ತೋ ನಾಟಕಡು ಕಲಾ ಆಕ್ಟ್ ಮಾಡ್ತಿದ್ದ ಈತ ತೂಯಿನ ನಾಟಕಡು ಎವರ್ ಗ್ರೀನ್ ನಾಟಕ ಬಣ್ಣದಂಡ ಪುದರ್ದೀತಿಜಿ ಪ್ರತಿ ಏಸಲ ತೂತಾರ ಓ ಪುದರ್ದೀತಿಜಿ ಸಾಧಾರಣ ಏಸಲ ತೂದು ಪರಿ ಯಾನೆ ಇಂಜಿ ಮೂಜಿ ಸರ್ತಿ ತೂತೇನೆ ಬೊಕ್ಕ ಆಯ್ತ ಕ್ಲಿಪ್ಪಿಂಗ್ ಪೂರ ಬರುವಂತನದು ಇಂಚಿನ ಮಜಾ ಇನ್ಸರ್ತಿ ಅವರ ಮಜಾ ಟಾಕೀಸ್ ಆಯ್ತು ಒಂಜಿ ಒರಿಜಿನಲ್ ಅದು ನವೀನ್ ಪಾಟೀಲ್ ದೇವದಾಸ್ ಕಾಪಿಗಾಡ್ಲ ಒಂಜಿ ಆಯ್ತ ಅಂದು ಕೊಡ್ತೇರು ಬಾರಿ ಕ್ಲಾಸ್ ಮಜಾ ಭಾರತದ ಮೆಕ್ಲೆ ಬಾರಿ ಖುಷಿ ಆತನ ಪೂರ ಒಂಜಿ ಎಡ್ಡೆ ಇಂಚಿನಲ್ಲಿ ಒಂಜಿ ಸುರುಟು ಡ್ರಾಮಾ ಉಂಡು ಆಶ್ಚರ್ಯ ಆತನ ಯಾನ ತೂ ಮಜಾ ಭಾರತ್ ತೂನ ಹಾಕಲ್ಲ ಕಮೆಂಟ್ಸ್ ತೂನಾಗ ಬನ್ನಿ ಪಂಡ ಐಟೆ ಪೂರ ರೋಲ್ ಏನ ರೋಲ್ ರಿಜೆಕ್ಟ್ ಒಂಜಿ ಬೋನ್ಲೆಸ್ ಚಿಕನ್ ಇತ್ತಿಲಕ ಒಂಜಿ ಡ್ರಾಮಾ ಪಂಡ ಕಾಪಿಗಾಡ್ ಮಲ್ಲೆಕ ಒಂಜಿ ದೈವದತ್ತವಾದ ಬೈದಿನ ಒಂಜಿ ಡ್ರಾಮಾ ಐಕೆ ಅಂಚಿನ ನಾಟಕ ಈತನೆಟ ಬೈದಿನ ಒಳ್ಳೆ ನಾಟಕ ಐಕೆ ಒಂಜಿ ಲೆವೆಲ್ ಆದ ಬೈದಿನ ಎನ್ನ ಪರ್ಸನಲ್ ಒಂದು ಅಭಿಪ್ರಾಯ. ಪ್ರದೀಪ್ ಆಳ್ವರೆ ಆ ನಾಟಕದ ಬೊಕ್ಕೊಂಜಿ ವಿಶೇಷ ಆ ನಾಟಕ ಅಂದತ್ತು ಕಾಪಿಕಾಡ್ರನ ನಾಟಕಡ್ ಮಲ್ಲ ಎಲ್ಲಿಯ ಪಡೆದ ಪಾತ್ರ ಇಜ್ಜಿ ಒಂಜಿ ಸೀನ್ದ ಪಾತ್ರ ಅಂಡಲ್ಲ ಡಯಲಾಗ್ ಇಜ್ಜಂದಿನ ಪಾತ್ರ ಅಲ್ಲ ಅವು ನೆನಪುಡು ಒರಿಯು ನಂಚಿನ ಪಾತ್ರ ಉವೇ ಕಲಾವಿದೆ ಇತ ಒಂಜಿ ಬಾರ್ ಬೆಂಡರ್ ಭಾಸ್ಕರೆ ಅವದಲ್ಲ ಹೆಚ್ಚ ಸಲ ಬರ್ರ ಇಜ್ಜಿ ಅಂಚನೆ ಚಿದಂಬರ್ ಒಂದು ಪೀತಾಂಬರ್ ಆನಂದ್ ಶೆಟ್ರು ಎಂಚ ಬರ್ತೇರಿ ಎಂಚ ಪೋಪೇರಿ ಎಂದು ಗೊತ್ತಿಜ್ಜಿ ಆಂಡಲ ಆ ಪಾತ್ರ ನೆನಪುಡು ಒರಿಯು ನಂಚಿನ ಪಾತ್ರ ಅವೇ ಬತ್ತನ ಪ್ರತಿ ಒಂಜಿ ರೋಲ್ ನೆನಪೋರಿ ಒಂಜಿ ಮ್ಯಾನರಿಸಮ್ ಒಂಜಿ ರೋಲ್ ಕೊರ್ದು ಕಾಲಿ ಒಂಜಿ ಇಂಚಿದ ಅಂಚಿ ಪಾಸ್ ಆಂಡಲ ಒಂಜಿ ನೆನಪೋರಿ ನಂಚಿನ ರೋಲ್ ಮೇರೆ ಕಾಪಿಗಾಡ್ರ ಮಲ್ತಿರು ಒಕ್ಕ ಪದ್ಯ ಐಟ್ ಬರ್ಪನ ಪ್ರತಿ ಡ್ರಾಮಾದ ಪದ್ಯಲೆ ಆನವರ ಲಾಸ್ಟ್ ಟೈಮ್ ಪಂಡದಿತ್ತು ಒಂಜಿ ಡ್ರಾಮಾದ ಪದ್ಯಲೆ ಒಂಜಿ ಕ್ಯಾರೆಕ್ಟರ್ ಮನ್ಪುಲೆ ಪದ್ಯಲೆ ಒಂದು ಆತು ಒಂಜಿ ಇಂದು ಐಕೆ ಚೈತ್ರ ಗೊಂಜಿ ಪದ್ಯನೆ ಉಂಟು ಒಂಜಿ ಆಲಾಪನೆ ಹಮ್ಮಿಂಗ್ಸ್ ಆ ಕಥೆಗೆ ಪುದರ್ ದೀತಿಜಿ ಪನ್ಪಿನ ಒಂಜಿ ಆಲಾಪನೆ ಒಂಜಿ ಎಡ್ಡೆ ಆರ್ನ ಅಂದು ಉಂಡು ಹಮ್ಮಿಂಗ್ಸ್ ಪ್ರತಿ ಒಂಜಿ ನೇಕಲ ದುಃಖದ ಸೀನ್ಗಾನಗ ಹಮ್ಮಿಂಗ್ಸ್ ಎಡೆ ಸಾಧಾರಣ ಜನಕ್ಲೇನೆ ಎಂದು ಮಲ್ಪುರಾರು ಅಂಚಿನ ಒಂಜಿ ಟ್ಯಾಲೆಂಟ್ ಇತ್ತನ ಡೈರೆಕ್ಷನ್ ಕಾಪಿಗಾಡ್ ಮಾಸ್ತ ಥ್ಯಾಂಕ್ಸ್ ಪ್ರದೀಪ್ ಆಳ್ವರೆ ಫ್ಯಾನ್ ಒಂಜಿ ಅಲೆ ಭೂಬಣ್ಣ ಅಲೆ ಭೂಬಣ್ಣ ಅಲೆ ಪ್ರದೀಪ್ ಆಳ್ವೇರ್ ಹಲೋ ನೀವು ಬಣ್ಣ ಆರ್ಟಿಸ್ಟ್ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿನಾರು ಅಲ್ಲಿ ಕೈಗೊರ್ಪೇರಿಗೆ ಎಂಕುಲು ಎಲ್ಲಿ ಒಂಜಿ ಆರ್ಟಿಸ್ಟ್ ಭೂಬಣ್ಣ ಓ ಭೂಬಣ್ಣ ಗಂಗಸರ ಹೊಂಡದ ಪಡಿಕೆ ಬರ್ತಾರೆ. ನಮಸ್ಕಾರ ನಮಸ್ಕಾರ ಅಂದಿ ಅಂತರದಿಲೆ ಅಂತರ ದೀಕ್ಷ ಅಂತರಲ್ಲ ಒಂದು ಪಾಡ್ಲಿ ಮೋನೆಗೆ ಮಾಸ್ಕ್ ಮಾಡ್ಲಿ ಕೈ ಕೊರ್ಲೆ ಓ ಕೈ ಕೊರ್ರಜ್ಜಿ ದೂರ ಹೊಡ್ದೆ ನಮಸ್ಕಾರ ಕೈ ಕೊರ್ರಜ್ಜಿ ಕೈ ನೊಂಚೂರು ಎದುರು ಬಾಡ್ಲಿ ಕೆಮರಾ ಬರಟ್ಟ ಅವ್ರು ಸ್ಯಾನಿಟೈಸರ್ ಬರೋ ಪತ್ತೊಂದೇ ವೈದ್ಯರು ಅಂದ್ ತಾಪಿ ಬರೋಣ ಜಾಗ್ರತೆ ಕೈ ಕ್ವಾರ್ಟರ್ ಪರಚು ಅತ್ತು ಇರ್ನಂಚಿನ ಅಭಿಮಾನಿಲು ಬರ್ಪೇರು ಬಂಡದು ಆರು ಸ್ಯಾನಿಟೈಸರ್ ಪತ್ತೊಂದೇ ಬರ್ತದೆ ಅವೆಲ್ಲ ಇರ್ನ ಕೈಗೆ ಬಾಡ್ನಿ ಯಾರು ಕೈ ಕೊರ ಬರ ಅವರವರ ಗಂಗಸರಜ್ಜಿನ ಸ್ಯಾನಿಟೈಸರ್ ಎಲ್ಲ ಹಾಪುನ ಆಯ್ತು ಬದಲಿಗೆ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್. ರಂಗನಟೆ ಚಿತ್ರನಟೆ ಟೈಮ್ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತನಟ್ಟಿ ನಮ್ಮ ಕುಟ್ಲದಾಗ್ಲೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಎಡ್ಡೆಂಗ್ಲಿ ಟೈಮ್ ಪಾಸ್ ಆಪುನ ಗೊತ್ತಾಪ ಇಂಚಿನ ಒಂಜಿ ಕಾರ್ಯಕ್ರಮ ಕೊರ್ನೇಡ್ದು ಓಕೆ ಪೂಜಾರಿಗೆಲ್ಲ ಮೇರೆಗೆ ಕಾಪಿಗಾಡ್ ಮಾಸ್ಟರ್ಗೆಲ್ಲ ಧನ್ಯವಾದ. ಥ್ಯಾಂಕ್ಸ್ ಆಳ್ವೇರು ಒಂಜಿ ಮಲ್ಟಿ ಟ್ಯಾಲೆಂಟೆಡ್ ಆರು ಒಂಜಿ ಸಭಾ ಕಾರ್ಯಕ್ರಮ ಪಡು ಇತ್ತೆ ಪಟ್ಲದರ್ನ ನೆಟ್ಟು ಸಕ್ರಿಯವಾದ ಇರ್ನೊಟ್ಟಿಗೂ ಉಪ್ಪೇರಾರು
ಬೊಕ್ಕ ಎಡ್ಡೆ ಆರ್ಟಿಸ್ಟ್ ಅರೇನು ಸರಿಯಾದ ನಮ್ಮ ಬಳಕೆ ಮಲ್ದಿಜ ಒಂಜಿ ಎಂಕೊಂಜಿ ಕರೆಕ್ಟ್ ಒಂಜಿ ತಿಕ್ಕೇರ್ನಾರು ಅರೇನು ಬಾರಿ ಶೋಕಿದ್ ಮಾರ್ನ ಮೋನೆ ಒಂಜಿ ಬಾರಿ ಮುಗ್ಧತೆದ ಮೋನೆ ಅವು ಆ ಮೋನೆಗಿಂದೇ ಬರೆಯೋಡು ಅಪಗ ಅವು ಆ ಪಾತ್ರ ಸಕ್ಸಸ್ ಆಪನು ಯಾನವರ ಪಂತೆ ಆಳ್ಬೇಡ ನೆಕ್ಸ್ಟ್ ಸಿನಿಮಾದ ಅಪಗ ಎಂಕೊಂಜಿ ನೆನಪು ಮಂತಿರ್ಲೆ ಬಂತೆ ಕೆಲವು ಸರ್ತಿ ಆ ಆಯ್ತಾ ಫುಲ್ ಟೆನ್ಷನ್ ಒಪ್ಪ ಸ್ಕ್ರಿಪ್ಟ್ ಆನಾಗ ಎಂಕ್ ಒಂಜಿ ನೆನಪಾಂಡ ಅವು ರಪ್ಪ ಪುದಾರ್ ಬರೆದೀಪ ಇವು ನಾವು ಶೂಟಿಂಗ್ ಸ್ಟಾರ್ಟ್ ಆಗ್ಬೇಕು ಮರತ್ತೆ ಹೋಗ್ನು ಶೆಟ್ರೆ ಆಳ್ವೇರು ಮರತ್ತೆ ಹೋಗ್ತೀನಿ ಅಪ್ಪಲ್ಲ ಅಂಜಿ ಸರ್ ನೆನಪು ದಿಯೋಡು ಒಟ್ಟು ಇತ್ತೆ 55 ನಾಟಕ ಇರಬಾರೆ 55 ನೆಟ್ಟ ಇನ್ನೇ ನಾಟಕ ಒಂದು ಐನೇ ನಾಟಕ ಐತು ಈತ ನಾಟಕ ಟೋಟಲ್ ನಾಟಕ ರೆಕಾರ್ಡ್ ಮಾಡಿದ ನಾಟಕ ಹೈಯೆಸ್ಟ್ ಪ್ಲೇ ಆತೀನಿ ಪುದರ್ದಿದ್ದೀಶ್ 5 ಬೊಕ್ಕ ಬಾಬು 5 ಬೊಕ್ಕ ಬಾಬು 5 ಬೊಕ್ಕ ಈರ್ದೂರ ಆತನ ಆ ಟೈಮುಡು 5 ಬೊಕ್ಕ ಪೂರ 200 ಹಿಡಿದು ಬಿತ್ತು ಹೋತನು ಪೂರ ಐತ 365 ಶೋ ಆಯ್ನಿ ಪನಿಯರ ಅವನಿನ 365 ಕ್ರಾಸ್ ಆಯ್ತು 55 ನಾಟಕ ಸಾಧಾರಣ ಬೋಜೇರಿ ಏತ್ ನಾಟಕ ಮಾಡಿದೆ ಹೋಗಿ ಪೂರ ಫಸ್ಟ್ ಚಾಪರ್ ಕೊಡ್ದು ಬತ್ತದು 50 ಮೂಜಿ ಮುಟ್ಟ 50 ಮೂಜಿ ರಡ್ಡು ಪುಷ್ಪಕನ ವಿಮಾನ ಬಕ್ಕ ನಮಸ್ಕಾರ ಮಾಸ್ಟರ್ ಎಂದು ರಡ್ಡು ಇಚ್ಛಂದೆ ಪರ್ಸನಲ್ ಕಾರ್ಯ ಇತ್ತ ಇರ್ನ 55 ನಾಟಕ ಚಿತ್ರಲೇತಾಂಡ್ ಪಿಚ್ 50 ನಾಟಕದೇನು ಓಲ ಸಿನಿಮಾ ಮಲ್ದಿಜನ್ ಶೆಟ್ರೇನು ಒಂಜಿ ಸಿನಿಮಾ ಮಲ್ದಿನ ಬಂಡ ಒಂದು ತೆಲಿಕೆದ ಬಳ್ಳಿ ಅವು ಗಂಟೆದ ನಾಟಕನು ಅವು ಸಿನಿಮಾಗುಂದೇ ಆ ಸಬ್ಜೆಕ್ಟ್ ದೀದಿತ್ತ ನಮ್ಮ ಆಯ್ತು ಬಕ್ಕ ಸುಧೀರ್ ಕಾಮತ್ಲೆ ಎಲ್ಲ 2 ಜನ ಪ್ರೊಡ್ಯೂಸ್ ಮಾಡ್ತದೆ ಆ ಸಿನಿಮಾ ಶಮ್ಮಿ ಕಾಸು ಪಾಡ್ದು ತೆಲಿಕೆದ ಬಳ್ಳಿ ಒಂಜಿ ಮಲ್ದ ಬಕ್ಕ ಓ ಸತ್ಯ ಒಲ್ಲುಂಡು ಬಲೆ ಜಾವರ್ಕ ಸದಾಶಿವ ಶಾಲೆಯನ್ನು ಆ ಟೈಮ್ ಉಡು 25 ವರ್ಷದ ತುಂಬ ಸದಾಶಾಲೆಯನ್ನು ಕೇನ್ನಕ್ಕೆ ಬಲೆ ಶಾವರ್ಕ ಸತ್ಯ ಒಲ್ಲುಂಡಾತನ ಅವ್ರು ಅಡ್ಡೇ ಡ್ರಾಮಲು ಸಿನಿಮಾ ಆತೀನಿ ಬಕ್ಕ ಚಂಡಿಕೋರಿ ಅವು ಒಂದು ಪೂರ ಸಿನಿಮಾಗೂ ಬಡದೆ ಸ್ಕ್ರಿಪ್ಟ್ ಮಾಡ್ತಾರೆ ಈ ಪುದರ್ದೀತಿಜಿ ನಾಟಕ ಬೇತೆ ಬೇತೆ ಕಾರಣ ಇರೆಗೆ ನೆನಪುಡುಪು ನಂಚಿನ ನಾಟಕ ಈ ನಾಟಕ ಆ ಒಂದು ಪುನ ಸಂದರ್ಭಡೆ ಇರೆಗೆ ತೆಲಿಕೆದ ಬೊಳ್ಳಿ ಬಂಪಿನಂಚಿನ ಬಿರುದು ಕರೆಕ್ಟ್ ಆ ಸಂದರ್ಭಡೆ ಸಾಧಾರಣ ಒಂಜಿ ಸಾರಾಡ್ದಲ್ಲ ಹೆಚ್ಚಿನ ಬಿರುದುಲ್ ಬತ್ತಿತ್ತು ಅವೇನ ಆಯ್ಕೆ ಮಲ್ದಿನಾರು ಅಮೃತ್ ಸೋಮೇಶ್ವರ ಕೇರಿಗೆ ಆಯ್ಕೆ ಮಲ್ತದೆ ಆ ತೆಲಿಕೆದ ಬೊಳ್ಳಿ ಆ ಪುದರ್ ಸುರುಕು ಪನ್ನಗಿರೆಗೆ ಎಂಚಾಂಡ ಎಂಕ್ ಭಾರಿ ಇಷ್ಟ ಅಂಡಪ್ಪಗ ಯಾನು ಬೆತೆ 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 ಎನ್ನದಿತ್ತೆ ಅವು ಕಲೆಗೆ ಸಂಬಂಧಪಟ್ಟ ನಾನೇ ಕಲಾ ಅನ್ನು ಬರ್ಪುಂಡತೆ ಯಾವನ್ದಿತ್ತೆ ಬಕ್ಕ ಎಂಕ್ ಆರು ನೇನು ಸೆಲೆಕ್ಟ್ ಮಾಡ್ಕೊಂಡಾಗ ಎಂಕ್ ಹೊರ ಏನು ಕುಲೋ ಒಂದು ಆಲೋಚನೆ ಹೊಲ್ತೇನೆ ಮಸ್ತ್ ಕೊಡ್ತು ಈ ಫಸ್ಟ್ ಎಂಕ್ ಪಂಡರದೆ ಈ ಬಿರುದನ್ನು ಸೆಲೆಕ್ಟ್ ಮಲ್ದಿರಾರು ಅನ್ನಾಗ ಇಂಕೊರಂದಾಂಡು ಬಕ್ಕ ಆಯ್ತಾ ಉಲಾಯಿ ಪೋಯಾನು ತೆಲಿಕೆದ ಬೊಳ್ಳಿಯಿಂದ ಆಯ್ತಾ ಉಲಾಯಿ ಪೋನಾಗ ಅವು ಎಂಕ್ ಭಾರಿ ಸಮಾಧಾನ ಕರೆಕ್ಟ್ ಆದ್ರೆ ಆ ಬೊಳ್ಳಿ ಪಂಪಿನ ಶಬ್ದಗೆ ಭಾರಿ ಒಂಜಿ ಪುಟತ ಒಂಜಿ ವಿವರಣೆ ಬರೆದು ಕೊಡ್ತೀರ ಉಂಡಂಡ ಇತ್ತಲ್ಲ ಫ್ರೇಮ್ ಪಡ್ದಿತ್ತೆ ನಾವು ಆರು ಬರಿತೀನಿ ಅರ್ನ ಕೈಟೆ ಬರಿತೀನಿ ಅಮೃತ ಸೋಮೇಶ್ವರ್ ಸರ್ ಐನೇ ಅಂಚಿನ ಫ್ರೇಮ್ ಪಡ್ತಿದ್ದೆ ಒಂಜಿ ಒಂದು ಬೊಳ್ಳಿಗೆ ಧ್ರುವ ನಕ್ಷತ್ರಕ್ಕೆ ಹೋಲ್ಸದಾರ ಒಂಜಿ ವಾಕ್ಯ ಬರೀತೀರಿ ಭಾರಿ ಅಪರ ಮರಪಂದಿನ ಪಕ್ಕ ಕಾರ್ಯಕ್ರಮ ಎಲ್ಲ ನಿಖಲು ಏತ್ತು ಪರ್ಲು ಮಲ್ದಲ್ ಬಣ್ಣ ನಾಗರಾಜುಲ ಇರ್ಲ ಸೇರ್ದು ಅವ್ರು ಭಾರಿ ಶೋಕದ ನಾದಾಪುರ ಬತ್ತಿತ್ತೇರು ಅರ್ಜುನ್ ಎಲ್ಲೇ ಬಾಲೆ ಅಪಗ ಸಭೆಟ್ ಬತ್ತದ ಟಕ್ಕ ಬತ್ತು ಕುಲ್ನ ಗಿಡಿ ಸಭೆ ತೇಲ್ತದಂದು ಪಿರಾಡು ಎಂಕಲ ಪಿರಾಡು ಬತ್ತು ನೇಲ್ದಿನ ಆನಂದ್ ಬ್ಲ್ಯಾಕ್ ಒಂದು ಬುಲ್ದು ಒಂಜಿ ಬನ್ಯಾನ್ ಪಾಡದು ಭಾರಿ ಶೋಕದ ಕಾರ್ಯಕ್ರಮ ಹೆಂಗೆ ಭಾರಿ ಐನು ಮರಪು ಜಾನ ಓಲ್ಲ ಪನ್ ಪ್ಯಾನ್ ದಾದೇ ನಾಡು ಬೊಚ್ಚಂಕ್ ಬಚ್ಚಿ ಭೂಬಣ್ಣಗೆ ಒಬ್ಬರು ಅಭ್ಯಾಸ ಉಂಟು ಭೂಬಣ್ಣ ಯಾನ್ ಪಾತ್ರ ಅಭ್ಯಾಸ ಇತ್ತು ಬೊಚ್ ಬೊಚ್ ಉಂಡಂಡ ಅವನೇ ಪತೊಂದು ತಿರುಗು ನಿಂತಾರು ಪುದರ್ದಿತ್ತಿಜಿ ಎಂಕಲು ಓಡೆಮುಟ್ಟ ಒಂಜಿ ಚಾರಿತ್ರಿಕ ದಾಖಲೆ ಮಲ್ತನ ಉಂಡವು ಮಾರ್ನಿಂಗ್ ಶೋ ಮಲ್ತೊಂದಿಜ್ಜಾಂಡ ಪಗ ಕಾಂಡೆ 10 ಗಂಟೆಗೆ 10:30 ಗಂಟೆಗೆ ಒಂಜಿ ಮಾರ್ನಿಂಗ್ ಶೋ ಮಲ್ಪೊಡು ಎಂಕ್ಲೇ ಸ್ಟಾರ್ಟ್ ಮಲ್ತೀನಿ ಒಂಜಿ ಗೀತಾನು ಶೆಟ್ಟಿಲ ಶಮ್ಮಿಲ ಸೇರ್ದು ಪಾಡ್ಗ ಬತ್ತಿನ ಬರ್ಪುಂಡು 10 ಜನ ಇಜ್ಜಿ ಏರ್ ಬರ್ರೆ ಅವು ಮಾರ್ನಿಂಗ್ ಶೋ 5 ಬೊಕ್ಕ 4-5 ತಿಂಗಳು ಮಾರ್ನಿಂಗ್ ಶೋ ಫುಲ್ಲೇ ಪೂರ ಈ ಪುರಭವನ ಗೊಂಜಿ ಪೊಲ್ಸು ಬಣ್ಣುಂಡ ಖಂಡಿತ ಉಂಡ ಆ ದುಂಬುದ ಪುರಭವನ ಒರಿಜಿನಲ್ ಪುರಭವನಗಿತ್ತಿನ ಕಲೆ ಉಂಡದೆ ಅವು ಬೊಕ್ಕ ಎಸಿ ಬತ್ತಿ ಬೊಕ್ಕ ಒಂದಾಯಿ ಬೊಕ್ಕ ದಾಲ ಬತ್ತಿ ಎಂಕ್ಲೆಗ್ ಆ ಒರಿಜಿನಲ್ ಟೌನ್ ಹಾಲ್ಡ್ ಮೇಟ್ ಬತ್ತಿಲ್ಲ ಕಾವತ್ತನು ಇರ್ನ ಪುದರ್ದಿತ್ತಿ ಜಾನಾಗ ಅವು ಪುದರ್ದಿ ದೇವ್ರದಿಲ್ಲ ಕಾಪಣ ಕಾಸೋಲ್ದಿ ಪೂರ ಅವಲೇ ಫಸ್ಟ್ ಪ್ಲೇ ಅವಲೇ ಆವಿನದೆ ಇತ್ತ ಎಂಕಲ್ ಮಲ್ಪನಾಗ ಆ ಸ್ಟೇಜ್ ಎಂಟ್ರ್ ಅನ್ನಾಗ ಒಂಜಿ ಎನರ್ಜಿ ಉಂಡದೆ ಒಂಜಿ ಅವು ಹೆಚ್ಚಿತ್ತೆ ಎಂಕ್ಲೆ ಪೂರ ಇರ್ಲ ಅನುಭವ ಅದ ನಾವು ಹೆಂಗೆ ಕೊರಿಯಾಗಂದ ಅನುಭವನೇ ಬೇತೇನೆ ಅಪ್ಪಗ ಎಂಟ್ರಿದ ಒಂಜಿ ಅನುಭವನೇ ಬೇತೆ ಅಪ್ಪಗ ಇರೆಗ್
ಒಂಜಿ ಪಾತ್ರ ಅಪ್ಪ ಮೀಟ್ ಬರಂತಿಲ್ಲ ಕಾವಂತನು ಈ ನಮ್ಮ ಉಲಿಪಾನಗೆಂಚ ಬರ್ಪುಂಡು ಅವು ಎದುರೆದುರು ಕಾಂಬಿನೇಷನ್ ಅವು ಇತ್ತು ಇಂಚಿನ ಹಂಡಲ ಅವು ಬಡ್ಡ ಹಾಪಿನಿ ಅಡೆಗೆ ಬಡ್ಡ ಹಾಪಿನಿ ಅವೇ ನಾಟಕ ಪಿದೈ ಇಂದು ಓಪನ್ ಗ್ರೌಂಡ್ ತೂನಾಗ ಶಂದು ಅವೇ ನಾಟಕ ನಂದು ಹಾಪುಂಡು ಟೌನ್ ಹಾಲ್ದ ಕಳೆ ಅವು ಪೋತು ಓಡೆ ಮುಟ್ಟ ಉಂಡ ಎಂಗ್ಲು ಗಣವ ಮಲ ಮಲ್ಪದ ಇಂದು ದಹನ ಇಂಚಾಯಿನಿ ಬಂದು ಕಾಂಡೆ ಗಣವ ಮಲ್ಪದ ಎಂಗ್ಲ ಅವ್ಲು ಕುಲ್ಲು ಬಟ್ರೆನ್ ತರ್ಬದು ಅಂಚ ಮಲ್ತು ಪಾಡ್ಯಾರ ಅಪಂಡ ದುಂಬುದ ಟೌನ್ ಹಾಲ್ ನಂಗೆ ರಂಗಭೂಮಿಗೆ ನಾಟಕ ಯಕ್ಷಗಾನಗೆ ಒರ್ಗುನಾತ್ ಐದು ಪಕ್ಕ ವರನವೀಕರಣ ಅಂಡ್ ಐದು ಪಕ್ಕ ಅವು ಎಸಿ ಹಾಲ್ ಅಂಡ್ ಆಂಡಲ ಅವು ರಂಗಭೂಮಿಗೆ ಹೊಂದಾಣಿಕೆ ಆಪಿನಂಚಿನ ಒಂಜಿ ಸಭಾಂಗಣದ ಲೆಕ್ಕ ಇತ್ತ ತೋಜು ಜೀವನ್ ಇತ್ತ ತೋಜಿ ಒಂಜಿ ಮೇಟ್ ಜನರೇಟರ್ ಇಜ್ಜಿ ಒಂಜಿ ಮೇಟ್ ಲೈಟ್ ದ ಅವಸ್ಥೆ ಪಂದ್ ಪ್ರಯೋಜನ ಇಜ್ಜಿ ಅವಳು ಜನರೇಟರ್ ಎಂಗ್ಲು ಬೇತನೆ ತರ್ಪವಡು ಆತ್ ಕಾಸು ಕೊಡ್ದು ಜನರೇಟರ್ ಪಿದ ಹಿಡ್ ತರ್ಪವಡು ಅವ್ಲು ಅಲ್ಲಿ ತಾಪುಜಿ ಅಂಚಿನ ಮತ್ತೆ ಸಮಸ್ಯೆ ಮಸ್ತ್ ಸಮಸ್ಯೆ ಅವಳು ಇತ್ತ ಬಾಡಿಗೆ ಯಾರು ಕಮ್ಮಿ ಮಲ್ತೇರು ಯಾರು ಅಕ್ಕ ಬತ್ತಿ ಪಕ್ಕ ಇದು ಪಕ್ಕ ಇತ್ತೆ ಬಾಡಿಗೆ ಕಮ್ಮಿ ಉಂಡು ಬಟ್ ಜನಕುಲ್ನ ಮಂಡ್ಯಡ್ ದಾದಾತನು ಅಪ್ಪಗ 40,000 50,000 ಕೊಡ್ತು ಟೌನ್ ಹಾಲ್ಡ್ ನಾಟಕ ಮಲ್ಪವನಾಕ್ಲಿ ಅತೇ ಉಂಡು ಇತ್ತೆಲ್ಲ ಹೆಣ್ಣು ಮೊನ್ನೆ ನೆಂಜಿ ಬಿಲ್ಲವ ಸಂಘದ ಅರಿಕೆ ಏನು ಬೇರು ಓಲ್ ಮಲ್ಪವನು ಕಾಪಿಗಟ್ರೆ ನಮಸ್ಕಾರ ಮಾಸ್ಟರ್ ಮಲ್ಪವಡು ಟೌನ್ ಹಾಲ್ಡ್ ಮಲ್ಪಲಿ ಓಚಿ ಅವು 40,000 ಬರೋ ಕಟ್ಟದು ಏನಿಂಚಿನ ಏರ್ ಬಣ್ಣಿ 40,000 ಜನಕುಲ್ನ ಮಂಡ್ಯಡ್ ಒಂದು ಆದ್ ಹೋತನು ಅಂಚೆ ಅದು ಸಂಘ ಸಂಸ್ಥೆಯಲ್ಲಿ ಪೂರ ಬರೋದು ಈ ಕರ್ನಾಟಕ ಮೇಳದ ಆಟ ಒಂದು ಕದ್ರಿ ಮೇಳದ ಆಟ ಪೂರ ಈ ಟೆಂಟ್ ಗಿರ್ಪಾದ ಜನಕ್ಕಲು ಮಿಜಿಲ್ನಾಗ ಬೊಕ್ಕ ಟೆಂಟ್ ಕಟ್ಟದ ಟೆಂಟ್ದ ಸುತ್ತದ ಅಂದೇನೆ ಅವೇನು ಗಿರ್ಪುನ ಅಂಚಿನ ವ್ಯವಸ್ಥೆ ಯಕ್ಷಗಾನ ನಡೀತದೆ ಇತ್ತು ರಂಗಭೂಮಿಡ್ ಅಂಚಿನ ಚರಿತ್ರೆ ಉದರ್ದಿತ್ತಿ ಮಲ್ದಂದು ಎತ್ತೋ ಕಡೆಟ್ ಟೆಂಟ್ ಪಾಡಿ ಬೊಕ್ಕ ಎಕ್ಸ್ಟ್ರಾ ಚೇರ್ ಲಾರಿಡ್ ಬತ್ತದು ಟೆಂಟ್ ಅಗೆಲ್ಲ ಮಲ್ತದ್ದು ನಾನು ಕದ್ರಿ ಮೇಳ ಬೊಕ್ಕ ಕರ್ನಾಟಕ ಮೇಳ ತೂತೆ ಒಂದು ಎತ್ತೋ ಕಡೆಟ್ ಉಜಿರೆಡ್ ಅಂತೂ ಒಂಜಿ ಉಜಿರೆದ ಒಂಜಿ ಮಲ್ಲ ಕತೆ ಉಂಡು ಎಂಕ್ಲು ಹೈಸ್ಕೂಲ್ದ ಗ್ರೌಂಡ್ ಉಡು ಮಲ್ಪದಿನ ಅಕ್ಲು ಕ್ರಿಶ್ಚಿಯನ್ ದಾರ್ ಮಲ್ಪವನು ಯಾಪಲ ಅವಳು ಬರ್ಸವತ್ತನು ಪನಿ ಪನಿ ಬರ್ಸವನ್ನಾಗ ಅಕ್ಲು ಇಂದರ್ ಬರ್ಸವಲು ಸ್ಟೇಡಿಯಂ ಉಂಡು ನೆತ್ತ ಟೆನ್ನಿಸ್ದ ಅವು ಧನಿಕುಲ್ಡ ಕೇರ್ನಾಗ ಧನಿಕುಲು ಮಲ್ಪಲೆ ಅವ್ಲು ಮಲ್ಪಲೆ ಬಂಡೇರು ಅವು ಸ್ಟೇಡಿಯಂ ಇಂಚ ಸುತ್ತಲ ಗ್ಯಾಲರಿ ಕುಲ್ಲೆರೆ ನಡುಟು ಸ್ಟೇಜ್ ಅವು ಅವಲ ಎಕ್ಕೋ ಅವಳು ಇಂಚಿನ ಜನಬತ್ತಿನಿ ಪಂಡ ಇರ್ನ ಇಂಕ್ಲೆಗೆ ಈ ಇಂದು ಸರ್ಕಸ್ ಮಲ್ತಿಲೆಕ ಸುತ್ತಲ ಜನ ನಡುಟು ನಾಟಕ ಹೌಸ್ಫುಲ್ ಬಂಡ ಟಿಕೆಟ್ ಖಾಲಿ ಆದ ಹಾಲ್ಡ್ ಎಕ್ಕೋ ಪೂಜಾ ಎಕ್ಕೋ ಇತ್ತು ದಯ ಬಂಡಗೊಂದು ಜನ ಫುಲ್ ಜನ ಸುತ್ತಲ ಗ್ಯಾಲರಿ ಫುಲ್ ಆನಾಗ ಇರಾಗ ಎಕ್ಕೋ ಕಮ್ಮಿ ಆಂಡು ಎಂಕ್ಲ ನಾಟಕ ಕ್ಲೀನ್ ಆದ ನಾವು ಅವು ಕಲೆಕ್ಷನ್ ಬಂಡ ಲಾಸ್ಟ್ ಟಿಕೆಟ್ ಖಾಲಿ ಆದು ಇವತ್ತು ಅಡ್ಮಿಟ್ 10 ಅಡ್ಮಿಟ್ 12 ಅಡ್ಮಿಟ್ 15 ಬಂದ ಸೈನ್ ಮಾಡ್ಕೊರಂತೀನಿ ಬೊಕ್ಕ ಫೋನ್ ಬರೋದುಂಟು ಹಲೋ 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 ಏರೇ ನಮಸ್ತೆ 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 ನಾನು ಸುನೀಲ್ ಚಿತ್ರಾಪುರ ಓ ಆ ಸುನಿಲ್ ಒಂಜಿ ಈ ಏರೆಗ್ಲ ಬರಂದಿನ ಒಂಜಿ ಭಾಷೆ ಪಾತಿರಂದಿದ್ರು ನಾಟಕಗಳು ಅವು ಹೀರೋದೂರ ಸುನಿಲ್ ಒಂಜಿ ಡೈಲಾಗ್ ಅಲ್ಲೇ ನಮಸ್ತೆ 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 ಸುನಿ ಒರಿಜಿನಲ್ ಗಣೇಶೆ ಒರಿಜಿನಲ್ ಗಣೇಶರ ಬೊಕ್ಕ ಉಮೇಶ್ ಟಾಸ್ ಮಾಡ್ಯಾರ ಟಾಸ್ ಮಾಡ್ದು ಮುಗಿತದ ಬೇತಲ್ಲ ವಿನ್ನದ ಆತನ ಅತ್ತೆ ಟಾಸ್ ಮಾಡ್ನಾಗ ಒಂಜಿ ವೇಳೆ ಗೋಡ ಬುಡ್ದನ ಅದ ಮಲ್ದು ಬರದೆ ಗೋಡ ಬುಡ್ದನ ಕುಡಂದು ಅವರ್ದ ಮ್ಯಾಚ್ ಹೋಗ್ಬೋದು ಕುಡಂದು ಅವರ್ದ ಮ್ಯಾಚ್ ಹೋಗ್ಬೋದು ಸೂಪರ್ 6 ಅಂದಲೆ ಸೂಪರ್ ಓವರ್ ಐದು ಬೊಕ್ಕ ಅಲೆ ಭೂಬಣ್ಣ ನಂಜೆ ಪಾತಿರ್ಲೆ ನಮಸ್ಕಾರ ಕೇಂಡೆ ಹಲೋ ಭೂಬಣ್ಣ ಕೇಂಡ ಅಲ್ಲೇ ಗಣೇಶೆ ಗಂಗಣ್ಣನ ಮಗೆ ಉಮೇಶ್ ಉಮೇಶ್ ಇರ್ನ ಮಗೆ ಗಣೇಶೆ ಗಣೇಶ ಓ ಗಣೇಶ ಭೂಬಣ್ಣ ಯಾನಿ ಗಣೇಶ ಕೇಂಡ ಇಲ್ಲ ಅಂತರದಿಲ್ಲ ಅಂತರದಿಲ್ಲ ಬಾಳೆ तुमसे प्यार कितना पे नहीं जानते भूबಣ್ಣ ಜಾಗ್ರತೆ ವಾಲೆ आओ तुम्हारा तलफ करना नहीं करके जागृते कला पड़बो ना तो फीस बरगा ಇಂಚಿನ ಬಗುಲನ ದೇವರೆಗಳಾಗಲ ಒಂದು ಅರ್ಥ ಪುಜವು ಯಾವನೊಂದು ಪನ್ಪಿನ ಮಾರ ಜಾಗಿರ್ತ ಮನ ಪರಪನ್ ಆಯ್ತಾದ ಪಾತಿರುವೇನ ಅತ ಗಣೇಶ ಎಂಚ ಜನ ಎಂಚ ಗಣೇಶ ಭೂಬಣ್ಣ
ಗಜಮುಖನೇ ಗಣಪತಿಯೇ ನಿನಗೆ ವಂದನೆ ಬಂಗಾರ ಬಾಳೆ ಬಂಗಾರ ಬಾಳೆ ಬಂಗಾರ ಬಾರಿ ಎಡ್ಡೆ ಮನಸ್ಸಿದೆ ಗಂಗಾ ಎಣ್ಣೆ ಚೊಲ್ಲೇರು ಗಂಗಾ ಎಣ್ಣೆ ಗಂಗಾ ಉಷಾರುಲ್ಲೇರು ಸುನಿ ಉಷಾರುಲ್ಲೇರು ಕಿಸಿಲ್ ಪಾಡ್ದು ಉಷಾರುಲ್ಲೇರ ಸುನೀಲ ಸರ್ ಬಕದಾನ ವಿಶೇಷ ದಾಲೆ ಜೋಸ ಖುಷಿ ಅನ್ನಿಸ್ತು ಮಾತಾಡ್ದು ಖುಷಿ ಅನ್ನಿಸ್ತು ತಗೊಂತಾರ ಪ್ರೋಗ್ರಾಮ್ ತಗೊಂತಾರ ಅಂದ ಮಾಸ್ತ ಓಕೆ ಓಕೆ ಮತ್ತೆ ಖುಷಿ ಸುನಿಲ್ ರೇ ಪುದರ್ ದೀತಿ ಜಿಡೆ ಇರ್ನ ಗಣೇಶನ ಪಾತ್ರದ ಆ ಒಂಜಿ ಅನುಭವ ಎಂಚ ಪಟ್ಟವನವರ ಸಾಧಾರಣ ಎಷ್ಟು ಸಲ ಮಲ್ದಾರ ಚಾಪರ್ಕ ತಂಡದ ನಾಟಕ ಸೃಷ್ಟಿ ಮಲ್ದಿನ ಚಿನ್ನ ನಾಟಕ ಇಂಕ್ಲು ಓಲೋಲು ಅವಳು ನಾಟಕ ಅಭಿನಯ ಮಲ್ದ ಅವಳು ಪೂರಾ ಜಾಸ್ತಿ ಶೋಸ್ ಹೌಸ್ಫುಲ್ ಆದ ಜನಕ್ಕಳು ಟಿಕೆಟ್ ದಿಕ್ಕಂದು ಪೋತಿನ ದಿನಕ್ಕೂ ಹೆಚ್ಚ ಆ ದಿನ ಕುದರ್ದಿತ್ತಜಿ ವರ ಒಂಜಿ ಟೈಮ್ ಎಂಕ್ಲ್ ಟೌನ್ ಹಾಲ್ ಸೆಟ್ ಪಾಡ್ದು ಒಂಜಿ ವಾರ ಸೆಟ್ ದೆಪ್ಪಂದೆ ನಾಟಕ ಮಲ್ದಿನ ಉಂಟು ವಿಭಿನ್ನವಾದ ಅನುಭವ ಎಂಕ್ಲ ಕುದರ್ಜಿತ್ ಎಂಕ್ಲ ನಾಟಕ ರಂಗದ ಒಂದನೇ ಚೇಂಜ್ ಮಲ್ದಿನ ಟೈಮ್ ಒಂಜಿ ಕುದರ್ದಿ ಸುನಿ ಕಿನ್ನಿಗೊಳ್ಳಿದ ಒಂಜಿ ಶೋ ತ ನೆನಪುಂಡ ದಾದೆ ದಾದೆ ನೆನಪು ಕುದರ್ದಿತ್ತು ಅವನಿ ಪನಿಗೆ ಅವನಿ ಪನ್ ಯಾನು ಬಂದಾಗ ಒಂಚೂರು ಮುಲ್ಪ MRP ಪೈಪ್ ಲೈನ್ ಪೋಪಿನ ಬಂದು ರೋಡ್ ಬ್ಲಾಕ್ ಅದು ಯಾನ್ ಬಂದ ಲೇಟ್ ಆಯ್ತು ಏತ್ ಗಂಟೆ ಶುರುವಾಡ 7 ಗಂಟೆ ತುಂಬೆ ಜನ ಪ್ಯಾಕ್ ಆತನು ಯಾನು ಬನ್ನಗನೇ ಲೇಟ್ ಅನ್ ಕುಂಬರ್ದು ಬರ್ತೀನಿ ಇಂಚೆಲ್ಲ ಅಲ್ಪಡ್ದು ಬಸ್ ಅಲ್ಪಡ್ದು ರಿಚರ್ಡ್ ಜನ ಬನ್ನಗ ಜನಕ್ಕೆ ಬಂದಿರು ಟಾಟಾ ಅವರೇ ಅಂಡ್ ಕಾಪೂರ್ ತನಕ ನಮ್ಮ ಭೋಜನೆ ಒಂದು ಸಾಂಗ್ ಬಂದು ಇತ್ತೇರು ಅಪ್ಪ ನಾವು ಅಪ್ಪಗನ ಗೊತ್ತಾನ ಒಂದು ಪ್ಯಾಕ್ ಆತನ್ ಬಂದು ಇಂಕ್ ಮಾಸ್ಟರ್ ಎದುರು ಉಂಟು ನಂಚಿನ ಉಂದುಲ ಐತಿ ನರ್ವಸ್ ಎಂಚಲ ನಾಟಕ ನೀ ಮಲ್ದೆ ಯಾರು ಎಂತ ಸ್ಟೇಜ್ ಹೋಗ್ತದೆ ನಿನ್ಗೆ ಗೊತ್ತು ಜನರದ್ದು ಬಂದು ನರ್ವಸ್ ಆಯ್ತು ಈ ರೆಂಚ ಯಾನ್ ಮಾರ್ಗೊಡಿತ್ತೆ ನಂದು ನಿಜವಾದ ಎನ್ನು ಒಟ್ಟಿಗೆ ಬರಡತ್ ಸುನಿ ಏನಂತೂದು ಸುನಿಲ್ ಎನ್ನು ಒಟ್ಟಿಗೆ ಬರಡತಿ ಬೇತೇನೆ ಬೋತೀನಿ ವೈಟ್ ಸುನಿಲ್ ಕಾಪುನು ಬಸ್ ಬನ್ನಗ ಸ್ವಾಮಿ ದೇವರೇ ಸುನಿಲ್ ಜಪ್ಪಳ ಪ್ರತಿ ಬಸ್ ತೂನಗಲ್ಲ ಅಂದ್ ಅವು ಪಂಡಗ ಹೌಸ್ಫುಲ್ ಜನಕ್ಕೂ ಒಂಜಿ ಮೀಟರ್ ಬೊಬ್ಬೆ ಹೊಡೊಂದುಲ್ಲೇರು ಸುರುಮಲ್ ಎನ್ ಮಾತ ಏಳರೆ ಕಾಲ್ಕಮ್ಮಿ ಎನ್ ಮಾತನ ಅತ ಸುನಿ ಫಸ್ಟ್ ಟೈಮ್ ನಿರ್ತಿಜಾನು ఆయన పోడిదిని పాప పండ జనకులు పిదైర్లేరు ఆతే పిదైర్లేరు ఆతే ఉల్లాయి ಅನಿಕ್ಲು ಹೆಚ್ಚಾದ ಟೆಂಪಡ್ ಬಂದಿತ್ತು ಒಟ್ಟಿಗೆ ಟೆಂಪಡ್ ಒಟ್ಟಿಗೆ ಬಂದು ಆನಿ ಆಗಿಂಚಿನ ಅಂಚೆ ಬಂದಾಗ ಬಸ್ ಇಟ್ಟು ಬರ್ತೀನಿ ಅವಾಗ ಒಂದು MRP ಪೈಪ್ ಲೈನ್ ಬರ್ತೀನಿ ಬಂದು ರೋಡ್ ಬ್ಲಾಕ್ ಆಯ್ತು ಇರೆಗೆ ಏಪಣ್ಣದ ಸ್ವರ ಕೈ ಕೊಡ್ತೀನಿ ಉಂಡ ಇರೆಗೆ ಸ್ವರ ಕೈ ಕೊಡ್ತೀನಿ ಉಂಡ ಬಾರಿ ಕಮ್ಮಿ ಅಂಚದಲ್ಲ ಇಜ್ಜೆ ಅಂಡೆ ಪೊರ್ಲಿಡಿತ್ತು ಅಂಚದಲ್ಲ ಇಜ್ಜಿ ಸುನಿ ಆಕ್ಚುಲಿ ಸುನಿಲ್ ಎಂಕಲ್ ನಾ ತಂಡ ಉಡುಪುನಾಗ ಎಂಕ್ಲಿಗೆ ಏತು ದೂರ ಪೋನಾಗಲ್ಲ ಬೇಜಾರಿಚ್ಚಿ ಬೇಜಾರಾಪಚ್ಚಿ ದಯಬನ್ನಗ ಪ್ರತಿ ಒಂಜಿ ವಿಷಯ ಒಂಜಿ ದಾದಾನ್ಲ ಇತ್ತೆ ಒಂಜಿ ದಿನ ಎಂಕ್ಲು ಮಾಟಂಗೊಡುಪುನಾಗ ಆಮೇಲೆ ದೈವ ಬರೋಂದುಂಡು ಪಂಡ ಒವ್ವ ನಾಟಕದ ಒಂಜಿ ಅಣಿತಲಕೆಂಚ ದೀತೇರು ಮೇಟ್ ಲೇಡಿ ಪಾಟ ಅಜ್ಜಿ ಐಟ್ ಆ ಕೊಂಜವು ಅಜ್ಜಿ ಪಾಡೋದು ನೇನಿಂಚ ಕಟ್ಟದು ಜೋರೊಂದು ಎಂಕ್ಲು ಬರ ಪೋಡಿದು ಬೋತೀನಿ ವರ ಕೆಲವು ಎಂಟರ್ಟೈನ್ಮೆಂಟ್ ಎಂಕ್ಲು ಮೈಸೂರು ಆರು ಸುಧಾಕರಂಡಿ ಎಂದುಲ್ಲೇರು ಆರು ಎಂಕ್ಲು ಒಂದು ವ್ಯಾನ್ ಕಡಪಡಿಯರು ಹಾಲ್ ಬರ್ರೆ ವ್ಯಾನ್ ಕಡಪಂಡ ಯಾರಲ್ಲ ನಿಕ್ಲು ಬರ್ಪಂಡೇರು ಸುಧಾಕರ್ ಶೆಟ್ರು ಅಂಚೆ ಎಂಕ್ಲು ಗಾಡಿ ಡekuಲು ಒಂದ ವೀರಪ್ಪ ಲಕ್ಕಿ ಅವಳು ಎದುರು ಉಂತದು ಆರೇ ಗೊತ್ತಿಚ್ಚಿ ಎಂಕ್ಲು ಮಾತಕ್ಕಲು ಎಂಕ್ಲೇ ಗೊತ್ತಿನದು ಮೇನ್ ಅವತಾರ ಸುನಿ ಅವು ಕನ್ನಡ ಒಂಜಿ ಪನ್ ಉದ್ದೋಗು ಪನ್ ಬದುಕಿನ ಅಂತರಾಳದ ಒಂದು ಮಾರ್ಮಿಕತೆಯನ್ನು ನಾವು ನಿಜವಾಗಿ ಕ್ಷೂಲಕ್ಷವಾಗಿ ನಾವು ನೋಡಿದಾಗ ನಮ್ಮ ಧಾರ್ಮಿಕತೆ ಮಾರ್ಮಿಕತೆ ಮತ್ತು ಆರ್ಥಿಕತೆ ಏನಿದ್ರು ಕೂಡ ನಮ್ಮ ಸಮಾಜದ ಒಂದು ಏಳಿಗೆಗೋಸ್ಕರ ಬಂದ ಉದ್ದು ವಾರ್ತೆ ಓದು ನನಗೆ ಗಣೇಶ పోతు జన ಬಾಳೆ ಅಂತರದಿಲ್ಲ ಬೆಳ್ಳಾಡು ಅವ ನೆನಪಾಡ್ಪುಜಿ ಅಂತರದಿಯಾರೆ ನೆನಪಾಡ್ಪುಜಿ ಇಲ್ಲಡೆ ಕುಳ್ಳು ನತ್ತ ಓಡಿ ಅಂತರ ಆ ಪುಜಿ ಮಗ ಅಂತರ ಇತ್ತ ಬರ್ಲಾರೆ ಸುನಿಲ್ ಇತ್ತ ಊರುಡುಲ್ಲಾರ ಊರುಡುಲ್ಲ ದುಬೈ ಮುರಾಡಿ ಮೂಲೆ ಊರುಡುಲ್ಲ
ಫೋನ್ ಮಲ್ತಿನಾಕಿ ಥ್ಯಾಂಕ್ಸ್. ಓಕೆ ಸುನಿ. ಅಸಲಗ್ ನೆಸಲ ಕುಟ್ನಾಗ ನಿಕುಲ್ಲ ಒಟ್ಟಿಗೆ ಸೇರಿಯಾರು. ಪುದರ್ದು ಇತ್ತೀಜಿ ನಾಟಕದ ಪಾತ್ರ ಅದು ವಾಮಂಜೂರು ಕುಲ್ದೇರು. ಫೋನ್ ಬರೋದುಂಡು. ಹಲೋ ಹಲೋ ಹಲೋ. ಅಂದಕ್ಕೆ ಸರೋಜಿನಕ್ಕೆ ಶರ್ವಾಣಿ. ಅಯ್ಯೋ ಅಪ್ಪೆ ಸರ್ವಾಣಿಯೇ. ನಮಸ್ತೆ ನಮಸ್ತೆ ಸರ್ವಾಣಿ ಪಾತಿರ್ನು. ಅಲ್ಲೇ ಶರ್ವಾಣಿ ಪಂಡಿತ ಸರ್ವಾಣಿ. ಈ ಸರೋಜಿನಕ್ಕ ಸಂಕಮಾರ ಮಕ್ಕಾರ ಮಲ್ಪರುಂಡು. ಯಾನ್ ಸರೋಜಿನಕ್ಕ ಸಂಕಮಾರ ಯಾನ್ ಎಲ್ಲಿ ಸರೋಜಿನಕ್ಕನ ನಾಟಕ ತೂಯರ್ ಎಂಕುಲು ನೆಲಟ್ಟು ಕುಲ್ಲುದು ನಾಟಕ ತೂ ಒಂದಿತ್ತ. ಅಕ್ಕೆ ಹಲೋ ಓಲ್ಲರ ಇಲ್ಲ ಓ ದೇವರೇ ಅಕ್ಕೆ ಅಂದು ಪಂಡಿ ಪೆಟ್ಟಿಗೆ ಬೇತ ಏರ್ಲತ್ತು ಅವು ಎನ್ನ ದೇವು ಲೆಪ್ಪುದು ಅವರಿಗೆ ಗೊತ್ತುಂಟು. ಅಲ್ಲೇ ಭೂಬಣ್ಣೆ ಕೊಲೊಂದೇರು ಭೂಬಣ್ಣೆ ಭೂಬಣ್ಣೆ ಕೊಲೊಂದೇರು. ಹಲೋ ಭೋಜರಾಜ್ ವಾಮಂಜೂರು ಭೂಬಣ್ಣೆ ಆದ ಕುಲೊಂದೇರು. ಪುದರದಿತ್ತೀಚಿದ ಬಗ್ಗೆ ಅಕ್ಕೆ ನಮಸ್ಕಾರ ನಮಸ್ಕಾರ. ಪುದರದಿತ್ತೀಚಿ ನಮ್ಮ ನಾಟಕದ ಹಾ ಒಂಜಿ ಅನ್ಟೋಲ್ಡ್ ಸ್ಟೋರಿನ ಎಂಕಲ್ ಪನೊಂದುಲ್ಲ ಕುಲೊಂದು ಅಂದ ಎಂಚ ರಚನೆ ಓಲ್ ಐತೆ ಒಟ್ಟಿಗೆ ಮೂಲ ಭೂಬಣ್ಣೆ ಕುಲೊಂದೇರು ಅಂದ ಭೂಪಣ್ಣ ನಮಸ್ಕಾರ ಇರೇಗ. ಅಲ್ಲೇ ಮಲ್ಲಿ ಮಲ್ಲಿ ಸರ್ವಾಣಿ ಸರ್ವಾಣಿ ಸಜ್ಜು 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 ದೂಜಿ ದೂಜತ್ತು ಸರ್ವಾಣಿ ಸರೋಜನ್ ಸಜ್ಜು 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 ಸರ್ವಾಣಿ ಸರೋಜಿನಿ. ಬಾಳೆ ಸರೋಜಿನಿಯೇ ಎಂಟಲ್ಲ ಮಗಳ ಸರೋಜಿನಿ ಪಾತಿರ್ನು ಸಾಮಾಜಿಕ ಅಂತರದಿಲ್ಲ. ಈ ರೆಚ್ಚಲ್ಲರು ಸಾಮಾಜಿಕ ಅಂತರ ಕಾಯ್ದುಕೊಳ್ಳಿ. ಸಾಮಾಜಿಕ ಅಂತರ ಬಹಳ ಕಾಯ್ದುಕೊಳ್ತಾ ಇದ್ದೇನೆ. ಕೈಬತ್ ಅಲ್ಲೇ ಸ್ಯಾನಿಟೈಸರ್ ತೆರ್ತೀರಿ. ಅಲ್ಲೇ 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 ಬಾಳೆ ನಿಂದ ಪಾತ್ರ ರಂಡಿ ಮಗ ಹೆಂಗ್ ಪಾತಿರ್ಲೆ ನಮಗ ಕೊಂದು ಇತ್ತೆ ಬೈದಿನ ತಾನಿ ನಾವು ಕೊರ ಅವೇ ಅವೇ ಅವ ಅವೇ ಕೊರೋನಾ ಬೈದಿನ ತಮ್ಮಗ ಆಯ್ತು. ಕಾಂಡದ ಮಗ ಲಕ್ಕಿಲ ಕಣೆ ಉಪ್ಪು ದೊಂಡೆ ಬಾರ್ದವರ ಮುಕ್ಕಿ ಉಪ್ಪು ದೊಂಡೆ ಬಾರ್ದು ಮುಕ್ಕಿಲಿ ಅಡ್ಡೇನು ಉಬ್ಬಿ ಅಂದ ಉಬ್ಬಿ ಅವ ಎಂತ ಉಬ್ಬಿನು ಗುಳುಗುಳು ಮಾಡ್ತದ ಉಬ್ಬಿನು. ಹಲೋ ಗುಳುಗುಳು ಮಾಡ್ದು ಉಬ್ಬಿ ಕಣ್ಣೆ ಬಕ್ಕ ಬಕ್ಕ ಮಧ್ಯಾಹ್ನ ವರ್ಷ ಅಮೃತ ಬಳ್ಳಿ ಉಂಡತ್ತದೆ ಒಳ್ಳೆ ಅಮೃತ ಬಳ್ಳಿ ಅಲ್ಲ ಅಮೃತ ಬಳ್ಳಿ ಉಂಡು ಅಮೃತ ಬಳ್ಳಿ ದಾಳಬಳ್ಳಿ ದಾಳಬಳ್ಳಿ ಅಂತ ಅಮೃತ ಬಳ್ಳಿಯ ಅಮೃತ ಬಳ್ಳಿ ಗೊತ್ತುಂಡು ಬಚ್ಚಿದು ನಾನು ಅಮೃತ ಬಳ್ಳಿ ಅಮೃತ ಬಳ್ಳಿ ತಿನ್ನೋಟ್ ನನ್ನ ಬಚ್ಚಿರದ ಬಳ್ಳಿ ತಿನ್ನೋಚಿ ಮಾರಾಯ್ತಿ ಅಮೃತ ಬಳ್ಳಿ ಅವ ತಿಂದದ್ದು ಕೊರು ಮಾತಿನೆಲ್ಲ ಕೊರು ಕಷಾಯ ಕೊರು ಅವ ಎಡ್ಡೆ ಮಗ ಜಾಗೃತಿ ಅಲ್ಪ ಸರೋಜಿನಕ್ಕ ಪಾಪ ಮಲ್ಲಿ ನೇತ್ರ ಈ ಪಾತ್ರಡ್ ಸರೋಜಿನಕ್ಕ ಆ ಮಲ್ಲಿ ಪಾತ್ರನು ಯಾನ್ ಇತ್ತೆಲ್ಲ ಮರತದ ದಾಯಪನಗ ಯಾನ ಮಾತ್ರ ಎತ್ತು ಬೇತೆಕುಲ ಇತ್ತರ ಈ ಬೇತೆಕುಲ ಮಾತ್ರ ತಿಕ್ಕನಕ ಕೆಲವೇರು ಈರ್ನ ಒಂಜಿ ಮಲ್ಲಿ ಪಾತ್ರನು ಅವೇನು ಮರಪೇನೆ ಸಾಧ್ಯ ಇತ್ತೆಲ್ಲ ಕೈಂಚ ಉದ್ದ ಕೊರ್ದು ಗಂಡೆ ತಾಂಡು ಒಂಜಿ ಎನ್ನ ಕೈ ಒಂಜಿ ಮುಲ್ಲೆ ಇಜ್ಜಿ ಎನ್ನ ಗಂಟೆಡು ಒಂಜಿ ಮುಲ್ಲೆ ಇಜ್ಜಿ ಅವಜ್ಜಿ ಅವಜ್ಜಿ ಅಂದು ಇತ್ತೆಲ್ಲ ಕೈಂಚ ದುಂಬು ಕೊರ್ದು ಆ ಮಲ್ಲಿ ಅಲ್ಲೇ ಭೂಬಣ್ಣೆ ಮಲ್ಪೇರಿ ಬಾರಿ ಪೊರ್ಲುಗೆ ಅವಳ ಇರ್ ಆ ಟೆನ್ನಿಸ್ ಗೊಬ್ಬೊಂದು ಬರ್ಪಿನ ಒಂಜಿ ಉಂಡತ್ತೆ. ಅಲ್ಲ ದೇವಿ ದೇವಿ ಬಾರಿ ಪೊರ್ಲು ಅಲ್ಲಿಂದ ದೇವಿ ಬಾರಿ ಪೊರ್ಲುಗೆ ಬಾರಿ ಪೊರ್ಲು ಬಾಳೆ ಸತ್ಯ ಬಾರಿ ಭಗತಿಲ ಭಗತಿ ಬಾರಿ ಉಂಡು ದೇವಿಯರ್ ಅವು ಕಟಿಲ್ ದಪ್ಪೆ ಗಿಜಿಕ್ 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 ಗಂಟೆ ತಂದ ಗಂಟೆ ತಂಡ ಅವೇನೊಂಜಿ ಅವೇನ ಮರಪೆಲ್ಲಜ್ಜಿ ದಾಯಪನ ಬೇತೆಕುಲ ಮರತಜ್ಜೇರ ಅವೇನ ನಮ್ಮನಿತ ರಾತ್ ಒಂಜಿ ಎಂಕ ಬಾರಿ ಖುಷಿ ಕೊರ್ನ ಒಂಜಿ ನಾಟಕವು ಸಾಧಾರಣ ಕಾಪಿಕಾಟ್ನ ಏತ್ ನಾಟಕ ಇರ್ ಅಭಿನಯ ಮಲ್ದಾರೆ ಕಾಪಿಕಾಟ್ ಅರ್ನ ಏತ್ ನಾಟಕ ಇರ್ ಅಭಿನಯ ಮಲ್ದಾರೆ ಆರ್ನ ಬಲೆ ಚಾಪರ್ ಕಡೆ ಕೆಲವು ಶೋಸ್ ಮಲ್ದೆ ಸೂರಟ್ ಕೂಮತ ಇತ್ತೇರು ಆನ್ ಮಲ್ಪಂಜಿ ಬೊಕ್ಕ ಯಾನ್ ಬಲೆ ಚಾಪರ್ ಕಡೆ ಮಲ್ತೆ ಬೊಕ್ಕ ಗಂಟೆಯ ತಾಂಡಿಡು ಮಸ್ತ್ ಶೋಸ ಆತನ ಬೆಹರಿಂಡ ಆತನವು ಐಡ್ದು ಬೊಕ್ಕ ಈರ್ ದೂರ ನೇತ್ರ ಯಾನ ನೇತ್ರ ಈರ್ ದೂರ ದಾಯಪನಗ ಎಡ್ಡೆ ರಡ್ಡು ಪಾತ್ರ ಆ ರೋಲು ಸಾಮಾಜಿಕ ನಾಟಕಡು
ಮರಪ್ಪೆರೆ ಸದ್ಯಜ್ಜಿ ಇರೊಂಜಿ ಇಷ್ಟೆಲ್ಲ ಉಡಲುಂಡು ಕುಂಟದ ಒಂಜಿ ಗಂಟನ್ ಪತ ಒಂದು ಬರ್ಪಿನತೆ ನೇತ್ರ ನೇತ್ರ ದೂರದ ಗುಡ್ಡದಂಚಿ ಮೂಡಾಯಿ ಮಲೆತ ನಡುಟು ನಿಲ್ಕೊಂಡು ಸೂರ್ಯ ಯಾನು ದಾದ ಗೊತ್ತುಂಡೆ ನವನಿತ್ರ ಯಾನು ಫಸ್ಟ್ ಪಂಡದಿತ್ತೆ ದೇವುಡ ಪಂಡದಿತ್ತೆ ಗಂಟೆ ತಾಂಡಿಡು ಒಂಜಿ ಚೆಲ್ಲು ಚೆಲ್ಲು ಪಾತ್ರ ಎನ್ಕೋ ಮಲ್ಪೆರ ಅವಂತ್ ಈರು ಮಲ್ಪರನ್ನ ಬೈತಿನದ ಈರು ಮಲ್ಪುಲೇಂದು ಈರು ಮಲ್ಪುಲೆ ಏಕ ಗೊತ್ತುಂಡತೆ ಏರು ಇಂಚಿನ ಮಲ್ಪು ಇருந்து ಎನ್ನ ಆರ್ಟಿಸ್ಟ್ ನಕಲು ಏರು ಇಂಚಿನ ಮಲ್ಪು ಇರು ಅವು ದೇವನ ಒಂದು ಚಾಲೆಂಜ್ ಯಾನ್ ಮಲ್ತಿನಿ ಬಂದಾಗ ಎಂಕ ಇಟ್ಟು ಖುಷಿ ಅನ್ನವನ ಫಸ್ಟ್ ಶೋಸ್ ಡೇ ಇಂಕ ಮಸ್ತ್ ಎಡ್ಡೆ ಒಂಜಿ ಗೌರವದ ಎಡ್ಡೆ ಪುದರ್ ವೈದ್ಯ ನೈಟ್ ಸಾಮಾಜಿಕ ನಾಟಕದಲ್ಲಿ ಅನ್ನ ಮರಪಂದಿನಂಚಿನ ನಾಟಕ ಗಂಟೆ ತಾಂಡು ಕೊಂಚ ಈರ್ ದೂರ ಬೇತಲ ಉಂಡು ಅಂಡ ಆ ನಾಟಕವನ್ನು ಮರಪೆರ ಸಾಧ್ಯಕ್ಕೆ ನೆಟ್ ಗಂಟೆ ತಾಂಡದೆ ಗಂಟೆ ತಾಂಡು ಬಿತ್ತುದಲ್ಲ ಇಲ್ಲ ಸುತ್ತಲು ಐದು ಕೆಲವು ಶೋಸ್ ಮಲ್ತೇನ ಎನ್ನ ಊರು ಸಿಂಗಾರ ಒಂಜಿ ಪದ್ಯ ಉಂಡರೆ ತೆಲಿಕೆದ ಬರ್ಸೋಲು ಅಪ್ಪು ಅಯ್ಯೋ ಒಂಜಿ ವಾಮಂಜೂರು ಐತೆ ಕೊಂಚ ಪೆಟ್ಟದಿದ್ದು ಪಾತೇರ್ನ ಬೊಳ್ಳಿದ ಮಟ್ಟಲು ನಕ್ಕೆ ಅಂಡ್ ಹೌದಾ ಪೆಟ್ಟದಿದ್ದು ಪಾತೇರ್ನ ಏರು ಪೆಟ್ಟದಿದ್ದು ಪಾತೇರ್ನ ಇಂಚ ಅತ್ತು ಮೆಟ್ಟಿದಿದ್ದು ಪಾತೇರ್ನ ತವೆಲ ಪಾತೇರ್ನ ಮರತದ ಜಿಂದು ಬೊಳ್ಳಿದ ತೊಟ್ಟೆ ಚಕ್ಕೆ ಪನಕಾಯಿ ಇಂಕ ಬಾರಿ ದಿಮಾಕದ ಒಂಜಿ ಪುಂಜೋಯಾನ ಐಟ್ ಐದು ಬಕ್ಕ ಕೊಡೋರ ಬತ್ತಿನಿ ಫ್ರೆಂಡ್ಸ್ ಅದಕ್ಕೆ ಓ ಫ್ರೆಂಡ್ಸ್ ಫ್ರೆಂಡ್ಸ್ ಇದು ಬಿತ್ತಲ್ದವಲ ಇವ್ಲ ಕೆಲವು ಸೊತ್ತಲು ಅಂದ್ ರಮೇಶ್ ಮಾಸ್ಟರ್ ಐತೆ ಸರ್ವಾಣಿ ಒರಿಜಿನಲ್ ಐಟು ಎನ್ನ ಒರಿಜಿನಲ್ ಪುದರಿ ಮಾಡಿದ್ರು ಸರ್ವಾಣಿ ಅಂಚಾದು ಸರೋಜಿನಕ್ಕನ ಅಸಲ್ ನಾಟಕದ ಆರು ರಂಗಭೂಮಿಡ್ ಬೊಕ್ಕ ಚಲನಚಿತ್ರ ತುಳು ರಂಗಭೂಮಿ ಬೊಕ್ಕ ಚಲನಚಿತ್ರ ರಡ್ಡೆಟ್ಲ ಅಕ್ಕೇನೆ ಮಲ್ಲಕ್ಕೆ ಚರಿತ್ರ ನಟಿ ಯಾರು ಸರೋಜಿನಕ್ಕ ಬಂಡದು ಸಾಧಾರಣ ಮಾತ ಟ್ರೂಪ್ ತಗೊಲ್ಲ ಸರ್ವಸಾಧಾರಣ ಮಾತ ಟ್ರೂಪ್ ಉಡ್ಲಾರು ಒಂಜಿ ಅಜಾತ ಶತ್ರು ಅದು ಇತ್ತೆಲ ರಂಗಭೂಮಿಡ್ ಇತ್ತೆಲ ಅಭಿನಯ ಮಲ್ತೊಂದು ಪುನಂಚಿನ ಒಂಜಿ ಹಿರಿಯ ಕಲಾವಿದೆ ಪ್ರತಿ ಒಂಜಿ ಕಲಾವಿದನ್ಲ ಒಂಜಿ ಅಪ್ಪೆಲೆಕ ಒಂಜಿ ಪಲಿಲೆಕ ಇಂಚ ಮೂಕೆ ಮಲ್ಪುನ ಒಂಜಿ ಆರು ಕಲಾವಿದ ಅವು ಒಂಜಿ ಎನ್ನ ಮೆಗ್ಗಿ ಅವು ಪನ್ನಗನೆ ಬಂಜಿ ತಿಂಜುಂಡು ಒಬ್ಬ ಓದೇವರೆ ಅವು ಎನ್ನ ಮೆಗ್ಗಿ ಅವು ಎನ್ನ ಅವು ಅರೆಗು ಉಡಲಿಡ್ದು ಬರ್ಪುಣ ಪಾತೆರ ಅವು ಅಂಚವನ್ನ ಕೆಲಸದ ಕಣ್ಣು ನೀರ್ಲ ಬರ್ಪುಣ ಮೊಕ್ಕ ದಾತ ಬನ್ನಗ ಪ್ರತಿ ಒಂಜಿಲ ನಮ್ಮ ಬೊಳ್ಳಿ ಮೂವಿಸ್ದ ಪ್ರತಿ ಒಂಜಿ ಸಿಲ್ಮಡ್ಲ ಪ್ರತಿ ಒಂಜಿ ಐಟಿ ಎಂಗ್ನ ಪಾತ್ರ ಉಂಟು ಯಾನ ಅಕ್ಕಲ್ನೊಟ್ಟಿಗೆ ಆ ತೀಮುಡು ಒಂಜಿ ನಮ್ಮ ಕೂಟ ಫ್ಯಾಮಿಲಿ ಒಂಜಿ ಕುಟುಂಬದ ಇಲ್ಲದಲ್ಕ ಐಟಿ ಯಾನ ಉಲ್ಲೇನೆ ದೇವನ ಅಕ್ಕಲ್ನ ಪ್ರೊಡಕ್ಷನ್ ಅಕ್ಕಲ್ನ ಡೈರೆಕ್ಷನ್ ಆರ್ನ ಪಂದಿತ್ತಿನೆಟ್ಟು ಸರೋಜಿನಿ ಅಕ್ಕೆ ಉಲ್ಲೇರೆ ಅಂಚ ಅಲೆ ಭೂಬಣ್ಣ ನಿಲ್ಕೊಂತುಲ್ಲೆ ದಾನೆ ಪಾತೆರ್ ಜರ ಅರಡ ಅಂದ್ ಭೂಪಣ್ಣ ಪಲ್ಲೆ ಪಾತೆರ್ಲೆ ಆರಗ ಪಾತೆರ್ರೆ ಏತಲ ಉಂಡು ದಾಯಪನ್ನಗ ಆರ್ನ ನಾಲ್ವರ ಮೇಲೆ ಪುದರ್ ಓಲ್ ಪೋಂಡಲ ಭೂಪಣ್ಣೆ ಓಲ್ ಪೋಂಡಲ ಆರ್ನ ಪುದರ್ ಒಂಜಿ ಮಸ್ತ್ ಬಾರಿ ಪಾಪ್ಯುಲರ್ ಅವೊಂದುಂಡು ಅರಡೆ ಎಂಚಿನ ಪಾತೆರನ್ನು ಗೊತ್ತಾಪಜಿ ಆರು ಪಾತೆರ್ನಕ್ಕೆ ಅವ್ನು ಉತ್ತರ ಕೊರಲೆ ದಾಡ ಪಾತೆರ ತಾಕತ್ತಿಜ್ಜ ಅಂದು ಆತಾರ ಎಡ್ಡ ಪದ ಬನ್ಪಿನಾರ ಆರ್ನ ಒಂಜಿ ಯಕ್ಷಗಾನದ ಪದ ಭೂಪಣ್ಣನ ಅತ್ ಎಂಕುಲ್ ಎಕಡೆ ದಿಂಚಾರ ಪದ ಬಲ್ಲೆ ಬನ್ಪ ಎಂಕುಲ್ ಬನ್ನಗೆ ಕಂಬಳದ ಬಗ್ಗೆ ಆರ್ ಪಂತಿನ ಪದಕ್ಕುಲು ಮರಪೆರ ಬರ್ಪುಣತೆ ಅತ್ ಎಂಕುಲ್ ಬಂಡಾರ ಬನ್ಪುಜೆ ಈರೆ ಬನ್ನೋಡು ಸರೋಜಿನಕ್ಕ ಭೂಬಣ್ಣಡ ಒಂಜಿ ಪದ ಬಂದ್ರೆ ಬನ್ಲೆ ಈರೆ ಬನ್ಲೆ ಮೋಕೇಡ್ ಬನ್ಲೆ ಭೂಬಣ್ಣ ಒಂಜಿ ಪದ ಬನ್ಲೆ ಯಕ್ಷಗಾನದ ಒಂಜಿ ಪದ ಬನ್ನೋಡಿಗೆ ಯಕ್ಷಗಾನದ ಕಂಬಳದ ಒಂಜಿ ಪದ ಬನ್ನೋಡಿಗೆ ಒಂಜಿ ಪದ ಬನ್ಪರ ಯಕ್ಷಗಾನದ ಪದ ಅರೆ ಒಂಜಿ ಪದ ಬನ್ಪರ ಇರ್ನ ಪದಕ್ಕೆ ಆಸೆ ಆತಂಡು ನೆನೆ ಬರ್ಪುಜಿಯ ಮಗ ನೋಡಿ ನಿರ್ಮಲ ಛಲ ಸಮೀಪದಿ ಮಾಡಿಕೊಂಡರು ಪರ್ಣಶಾಲೆಯ ನೋಡಿ ನಿರ್ಮಲ ಛಲ ಸಮೀಪದಿ ಮಾಡಿಕೊಂಡರು ಪರ್ಣಶಾಲೆಯ ರೂಢಿ ಪಾಲರು ಪಂಚವಟಿಯಲ್ಲಿ ವಾರೇವಾ ಎಂಚಿನ ಸ್ವರ ಪಪ್ಪಂಡಗಿರ್ನ
ನಿಜವಾದ ಕೇದಾತ ಅದೇ ಸ್ವರನು ಪುಗರ್ನಿ ಪುಗರ್ ನೀರೇನು ಈರ್ನ ಸ್ವರನು ನನಲ ನಲ್ಲ ಕೇನೋಡು ನಾಕೊಂಡು ಬಂಡೆ ಅಂಚ ಸೊಲ್ಮೇಲು ಸರ್ಜನಕ್ಕ ಥ್ಯಾಂಕ್ ಯು ಓಕೆ ಓಕೆ ಥ್ಯಾಂಕ್ ಯು ದೇವ್ ನಮ್ಮ ಕುಡ್ಲೋಗು ಥ್ಯಾಂಕ್ಸ್ ಓಕೆ ಪುದರ್ದಿಜಿದ ಒಂಜಿ ಪೊರ್ಲುದ ಅವಲೋಕನ ಅಂಡ್ ಪುದರ್ದಿತಿಜಿ ರಂಗಭೂಮಿಡ್ ಒಂಜಿ ಚರಿತ್ರ ನಿರ್ಮಾಣ ಮಲ್ತಿನ ನಾಟಕ ಎಂಚಾಂಡ್ ದಾಯಾಂಡ್ ಅಂದ್ ಕೇಂಡ ಇತ್ತೆ ಈತ್ ನಾಟಕ ಅನಾಗ ಇತ್ತೆ ಒಂಜೇ ದಿನ ಆತ್ ಶೋ ಅನಾಗ ಕಲಾವಿದರ್ನ ಆರೋಗ್ಯದ ವಿಚಾರ ಇತ್ತು ಉದಾಹರಣೆಗೆ ಈರೆ ಪುದರ್ದಿತಿಜಿಡ್ ಈರೆ ಹಮ್ಮಿಂಗ್ಸ್ ಈರೆ ಬರೋದಿತ್ತಾರೆ ಇರ್ನ ಹೆಚ್ಚಿನ ನಾಟಕ ಈರೆ ಸೀನ್ ಆದ ಕೂಡಲೇ ಉಲಯ ಬರ್ತೀನಿ ಕೂಡ ಹಮ್ಮಿಂಗ್ಸ್ ಪದ ಬರೋದಿತ್ತಾರೆ ಅವರಿಗೆ ಆ ಸ್ಟ್ರೈನ್ ಆವಂದಿತ್ತು ದಯಬರ್ನಾಗ ಎಂಕ್ ಅಪ್ಪಗ ಎನ್ನ ಪಾತ್ರನು ಯಾನು ಆಹತ್ ಮಲ್ಲ ಬರೆಯೊಂದಿಚ್ಚಾಣ ಎಂಕ್ ಇತ್ತೆ ಪುದರ್ದಿತಿಜಿಲ ಯಾನು ಎನ್ನ ಪಾತ್ರ ಮಸ್ತ್ ಎಲ್ಲಿ ಎತ್ತನು ಐದು ಬಕ್ಕ ಈರೊಂಜಿ ಅಭಿಪ್ರಾಯ ಉಂಡಾರು ನೆನಪುಂಡ ಇಜ್ಜೇರೆಗೆ ಉಂಡಾರು ಕಾಪಿಗಾಡ್ರ ಇರೆಗ್ ಭಾರಿ ಕಮ್ಮಿಂಡು ಇರ್ರೇನು ಒಂಚೂರು ಒಂದು ಮಲ್ಪಲೆ ಅವು ಜನಕ್ಲೆ ಭಾರಿ ಇಷ್ಟ ಆಪುಂಡು ಆಯ್ತಾ ವೆರಿ ನೆಕ್ಸ್ಟ್ ಶೋಡ್ ಯಾನು ಇರ್ ಪನ್ನೆನ್ಕೆ ಅಂದೆ ಎನ್ನ ಪಾತ್ರ ಮಲ್ಲ ಒಂದು ಬರ್ತಾರ ಅಪ್ಪಗ ಯಾನು ಹಿಂಗೆ ಗೊತ್ತಾಂಡು ಅಂದಾಜಾಂಡು ಹಿಂಗೆ ಬೋರ್ಡು ಅಪ್ಪಗ ಇಂಕ್ ಪಾತ್ರ ಕಮ್ಮಿ ಇತ್ತು ಯಾನು ಹೆಚ್ಚಜ್ಜಿ ಇಂಕ್ ಬರೆ ಒಂದಿಚ್ಚಾಂಡು ಪಂಡ ಅಂಚಿನ ಅಪ್ಪಟ ಕಲಾವಿದರಿತ್ತೇರು ಒರಿಯರ್ದೋರಿ ಉತ್ಸಾಹದ ಕಲಾವಿದರು ಅಕ್ಲು ಸ್ಟೇಜಿಗೆ ಬಂಡ ಅವಳು ಸಾಧಾರಣ ಪುದರ್ದಿತಿಜಿಡ್ ಪಾಟ್ ಮಲ್ತಿನ ಇತ್ತಾಗ ಕರೆದು ಪೋಯಿನ ಕಲಾವಿದರ ನೆನಪನ ಪುನಃ ಏರ್ಪುರ ಆನಂದ್ ಬೋಳಾರ್ ಸಾಧಾರಣ ಏತ್ ಶೋ ಮಂದಿರ್ ಸಾಧಾರಣ ಡ್ರಾಮಾ ವರ ಉಂತಾಯತೆ ಅಡೆ ಮುಟ್ಟಲ್ಲ ಹಾರೈತೇರು ಇದು ಬಕ್ಕ ಎಂಕಲ್ ಆ ಪ್ರಾಯಡ್ ತರೆಗೆ ಪಟ ಬಂದಾರ ಡೈಲಾಗ್ ಅನ್ನೋದಿತ್ತು ಅವು ಎಂಚ ಸಾಧ್ಯ ಆವಂದಿತ್ತು ಒಂಜಿ ಯಾರು ಪ್ರಾಯದ ನೆಟ್ ಒಂಜಿ ಬುಲ್ಪು ಆರು ರಂಗ ಒಂಜಿ ಎಂಟ್ರ್ ಹ್ಯಾಪಿನ ಆ ಪ್ರಾಯದಾರು ಒಂಜಿ ರಂಗ ಬುಲ್ಪ ಆಯ್ಲಕ್ಕ ಪಂಡ ಅಂಚಿನ ಒಂಜಿ ಲಕ್ಷಣ ಇತ್ತು ನರಡ ಅರ್ನ ಕಲರ್ಲ ಪೊರ್ಲು ಬೊಕ್ಕ ಮಂಡೆ ಆ ಮೋನೆ ಒಂಜಿ ಆ ವಾಯ್ಸ್ ದೋದು ಮರ ಆ ವಾಯ್ಸ್ ಅವು ಜಿಯೋಕರು ಅಂತಂದು ಅವು ಎಂಕಲ್ ಎದುರು ದಾದ ಬಂಡಲ ಅವು ಪಂಚೆ ಆಪಣಿ ಅರ್ನೆದುರು ಅಂಚಿನ ಒಂಜಿ ಕಲಾವಿದೆ ಬೊಕ್ಕ ಬಾರಿ ಜೋಕ್ಲನೊಟ್ಟಿಗೆ ಜೋಕ್ಲಾರು ಅರ್ದಾರ ಒಂಜಿ ಪ್ರಾಯದಾರ ಒಂಜಿ ಬರಿ ಇಟ್ಟುಕೊಲ್ದು ಅಂಚತ್ತು ಎಂಕ್ಲನೊಟ್ಟಿಗೆ ಆರೆ ಜೋಕ್ಲ ಲೆಕ್ಕನೆ ಆರ್ಲ ಮರಳುಗಟ್ಟುನು ನಲಿಪುನು ಡ್ಯಾನ್ಸ್ ಪೂರ ಉಂಡಾರ್ಡ ಅಂಚಿನ ಕಲಾವಿದೆ ಬೊಕ್ಕ ಹಿರಿಯಕ್ಲಿತ್ತೇರು ವೀಜಿಪಾಲಿತ್ತೇರು ವೇಜಿಪಾಲ್ ಒಂಜಿ ಎಡ್ಡೆ ಮಾರ್ಗದರ್ಶಕೆ ಬೊಕ್ಕ ಒಂಜಿ ಎಡ್ಡೆ ಹೃದಯ ಬೊಕ್ಕ ಒಂಜಿ ಮಾತ ತಪ್ಪುನು ತಿದ್ದುನಾರ ಆರಿತ್ತೇರು DS ಬೋಳೂರು ನಂಚಿನ ಒಂಜಿ ಮಲ್ಲ ಆರ್ಟಿಸ್ಟ್ ಇತ್ತೇರು DS ಬೋಳೂರು ಅಂದು ಪೂರ ಹಿರಿಯಕ್ಲನ ಒಟ್ಟುಗು ಎಂಕ್ಲು ಪೂರ ಮಾತೇರ್ಲ ಅಪಗ ಒಂಜಿ ಶಿಸ್ತುಡು ಮಾತ ಒಂಜಿ ಶಿಸ್ತು ಪನೊಂತೆರಕ್ಲು ಅಂಚ ಅದು ಒಂಜಿ ತಂಡ ಬಾರಿ ಪೊರ್ಲುಡು ಒಂದು ಬತ್ತಿನ ಪೂರ ಕಲಾವಿದೆರ್ಲ ಆ ಶಿಸ್ತುನು ಕಲ್ತೊಂದು ಪೋಯರು ಈ ಪುದರ್ದಿತಿಜಿಡ್ ತಿಮ್ಮಪ್ಪ ಕುಲ್ಲಾಲ್ ಒಂಜಿ ಖಳನಾಯಕ ಪಾತ್ರ ಒಂಜಿ ತೋಜಿದು ಬತ್ತೀರ ಆ ನೆಟ್ ಅಂದ ತಿಮ್ಮಪ್ಪನ ಪಾತ್ರ ಅವು ಭಾರಿ ಶೋಕ್ ಮಲ್ತೊಂತೆ ಅವು ಆಯನ ಎಂಟ್ರಿ ಒಂಜಿ ರಾತ್ರಿಗೆ ಒಂಜಿ ಎಂಟ್ರಿ ಆರಂಡು ಲೈಟ್ ಬಾಡ್ಲೆಯ ಬಂದವಳು ಕುಲೊಂದು ತೂತೆ ಹೊಡಿಗೆ ಬೊಕ್ಕೆ ಬೊಕ್ಕ ಸೂರ್ಯಾಗ ದಾದನ ಚಂದ್ರಾಗ್ಲ ಏನಂತುನಾಗ ಅಂದು ಹಾಪುಂಡು ಆರ್ಲ ನೆತ್ತ ಮುಗಲ್ದ ಇಡೀಪೋಂಡ ಆ ಜನಲ ಮೂಲ ಲೈಟ್ ಇಜ್ಜಿ ಲೈಟ್ ಬಾಡ್ಲೆ ಅಣ್ಣ ಒಂಜಿಲ್ಲದ ಲೈಟ್ ಹಾಪುಂಡು ಓ ಅಲ್ತ ಲೈಟ್ ಹಾಪುಜಿ KBS ಆಯ್ತು ಹೋತು ನಾವು ಲೈಟ್ ಒಂಜಿ ಕತ್ತಲಿಡೆ ಪೋಪಿನುಂಜಿ ಪಾತೆರೊಂದು ಪೋನಾಗ ರಂಜಿನಿನ ಇಲ್ಲದ ಖಂಡಿತ ಬುಲ್ಪು ಲೈಟ್ ಆಪುಂಡು ರಪ್ಪ ಅವು ಒಂಜಿ ತೂಪಿನೇ ಒಂಜಿ ಸಸ್ಪೆನ್ಸ್ ಆಯ್ನ ಮಲ್ಲ ಜೂ ಆತೆ ಅವು ಭಾರಿ ಶೋಕ್ ಮಲ್ದೆ ಎಂಕಲ್ನ ಪಾತ್ರದೊಟ್ಟಿಗೆ ಅವು ಒಂಜಿ ಭಾರಿ ಜೀವಂತ ಪಾತ್ರ ತಿಮ್ಮಪ್ಪನ ನಮ್ಮ ಅಸಲಿಗೆ ನೆಸಲೆ ಕೂಟುದು ಇತ್ತೆ ಒಂಜಿ ಗಂಟೆ ಕಾರ್ಯಕ್ರಮ ಒಂದು ಮುಗಿತಲದ ನಿಟ್ಟುಲ್ಲ ಬರ್ಪಿ ವಾರ ಐತಾರ್ದಾನಿ ಬಯ್ಯ 7 ಗಂಟೆಗೆ ಬೊಕ್ಕರ ತೂಕ ಕುಸಾಲ್ಗೆ ನೆಸಲ್